నేను కాకినాడ మండలం బుద్ధి నాటే గోణి ధర్మత అని రాయతడి జంగుబా ఆయన దీక్ష ప్రచారుతున్న నేటి ಅವರು ದೀಕ್ಷಾ ಪ್ರಚಾರ ಸಿದ್ಧತೆ और जंगल में दीक्षा पालन कर रहे आने प्रचार आड़ हनुमंत साहब आने मंगल विष्णु साहब और PhD स्कॉलर्स अंदरू आने ना दीक्षा प्रचार बाई इंदिरा मैडम आने ನೀವು ನಾಟ್ನೂರೇ दादल बरे आग मीटी मन वर्गी दीक्षा दादल प्रचारकारू आने जंगुबाई दीक्षकने तनके जंगुबाई कट्टडलु ननग नागबाल मनंत आने नावना रासमेक ननगे दीक्षा प्रचारक अंदनु नेनिगे नीनाटे वाल कारणम हिगे मा जंगुबाईन काल अर्सिंदंत काबट्टि इद नाटी नेडु इच्चरु केडतगा इच्चरु भाई जंजुल केड़ा गोंदी इतने कनमटो गोंदी तक अद्दे बात गोंदी समझे बात ಈಗ ಭಾಗಕ್ಕೆ ಮುಗ ಅರೆ ಏಕೆಗಿರ್ ಗೊಂದಿ ಮಾತಿರಲು ನೇಂಡ ಸುಡ್ತಮು ಹೀಗೆ నేను వాతమితికే జంగుబాయిన ఆశీర్వాదనే వాతం కాబట్టి నేను మొదలు మాವರು ಅರ್ಧ ಸಾರು ವಿಹಾನಂಗೆ ನಾನು ಕೋರಿಂಗ್ ಇರ್ತೀನಿ पब्लिक तो नहीं करवाई थी मैं बातें वास्ता थी उधर है नेटिके मतड़ी गोंदी गोंदी नाटनागा दीक्षा मीटिंग इरा सारी जरे मागने मेडी ಕೂಡ ಜಂಗಿ ಮಾಮಲ್ ವಾಸಿ ಮಾಡ್ತಾರೆ ಖಚಿతంగా ಆಗ ವಾಯಲಾಗರು ಮಾಮಯ್ಯ ಜೊತೆಗೆ ಮಾಡ್ತಿದ್ದರು ಹಿಂಗೆ ಭಗವಂತರಾವ್ ಪಾಠದಲ್ಲಿ ಒಂದು ಗಿಡಕ್ಕೆ ಪೀತ ಪಾಠ आणि उंडेवार जग ಒಂದು दुसरे काम ಮೂವಿ ನಾಲ್ವೇ ರಾತಂ ಮಾವರ್ ಮಂಗಂ ಜಂಗು ನಾನ ಮಾ ಹನುಮಂತ ಜಂಗು ರಾಜ ಜಂಗು ಈಗ ಮಾಕ್ ಸೋಪತಿ ಬಾನು ಬಾಯಿ ಜೊತೆಗೆ ಮಾ ಬಾಯಿ ಫೋನ್ ಕಿತ್ತು ಫೋನ್ ಕಿತ್ತೆ ಮಂತ್ರಿಗಳ ದವಾಖಾನೆ ಸೊಟ್ಟಿಗಳ ತತ್ತಿ ಎಲ್ಲ ಪೇಂದ ಮಾಡಲಿ ಜೊತೆಗೆ ಖಚಿతంగా ವಾರ್ತಾ ಜಂಗ ಜೊತೆಗೆ ಅದಕ್ಕೆ कठिन वटिनो नेडु मापाजी याप्ता ये करो मत मामले त्रिकेन गुटत करो बिते वातर मारता ये गोंदी ते बराबर गोंदी ते जाके तकने गोंदी नेडु ಇದು ನಾಟಿ ಕಾಲಾರ್ वाला आता 400 ಪಾಟ್ಲ ಆನೆ ಮಹಾಜನ್ ಮೋತಿಯಾಲ್ आणि पेदोलकु नाटना यूथ आने नाटना आईक बाईक 6 लाख मिया संदिल कुने मुझे रहते दंडोस की सर मनतो आने ना सोपति वातुरु मावरु PhD जंगुबाई चैनल मंगा विशालराव साहब आने मावरु राष्ट्र अध्यक्षुडु हनुमंतराव साहब मावरु गिरिजन आर्टिस्ट तेलंगाण स्टेट नाग अवार्डी हत्तूर जंगुबाईन पक्कतमेले बड़े राजेश्वर आने ना तोड़सो मावरु जंगुबाई पक्षवादुरु मावरु मोडी सामने अंदुरु वनगिरी नाव दंडोस ममता आने माव इंद्रमाई जंगु केंद्र मीटिंग इतके 10 साल ಮೊದಲು ತಂದು ನನಗೆ ಸಂಸಾರಿ ಬೇಹವಲ್ಲ 3 ಮಂತ್ ಬಾಯಿ ಇತಕೆ ಕೇಂದ್ರ ಬಕ್ತಿಯ ಮತ್ತಂತೆ ನಿಚೋಕ ಟೈರ್ ವೈ ಟೈರ್ ಇದ್ರೆ ಆಫೀಸ್ ನಾಗ ಮತ್ತೆ ಮಾಹಿತಿ ನಮಗೆ ತನಗಿರಾಗನೆ GCDO ಮತ್ತೆ ನನಗಿರಾಗಡಿ ಆಫೀಸ್ ನಾಗ ಮಾಡ್ತಾರೆ ಸಂಸಾರಿ ವ್ಯವಸ್ಥೆ ಸಾರಿ ಪೀಸಿ ನೇರ್ಸ್ಲೇನರು ಅದೇ ಸಾರಿ ಪೀಸಿ ಮಾಡ್ತಾರೆ ಈ ನಾಟ್ನ ಪ್ರತಿ ವಾರನು ಏಕುನು ಪೊರಲ್ತುನು ನಾವು 10 ಬಟನ್ ಮುಗಿದಿರುತ್ತೆ अटूम कुटुम सेड़ सगा सोरी अल्लारियाल 6 लाख मिया संदे नावा 10 बटन मुझे मरी मरी दंडोस की नेडु ममु पेंद जंगुबाईन अभियान जरिके मम्मी हन्ने काड़ी रांदु डगु कोहकु पेदोल्क बंतु फिर भी नेडु पेंद बतल तेरबेरे बगदवड़े माता ताड़ते వాళ్ళు ఉద్దేశంతో సరే మా ఊరి మంత్రి నేడు గొందిన వారి నాటే ఇది గొంది నాటే బతక జంగుబాయిన తాన నేడు జెండా నిల్వల మంత్రం అందులో అదే నాకు నేడు ఈశ్వర్ కేడత పేరు తప్పి నేను కాలు వాటినాలు మాకు తీస్తాను
ಅದು ಬುಚ್ಚಲು ನಂಗನ್ನು ವೇಸ್ತಾಗಿ ನನ್ನ ಚುಟ್ರ ಮನೆಗೆ ತಲೆ ನಾನು ಗೋಪಾಲ ಅಂತ ನನ್ನ ದೀಕ್ಷಾವಾಟ ಅಂತ ಜನ್ಮಿದಿರ್ತಕ್ಕೆ ಅದು ತಾನ ಹಾಕ್ಸಿತ್ತು ತಾನ ಭಕ್ತಿ ಬತ್ತಲೆ ಕೊರೆಜನ್ಕಿಂತ ಮನಸ್ಸನ್ನೇ ಅದೆಲ್ಲ ಆಸೆ ಖಚಿతంగా నేను మూర్తి నేను మీకు వాతం అంటే రెండు గోష్ఠి దినాలాసి నేను భారత్కి నేను చూడటు విచారకి వాళ్ళమంట మరటు మా సమాజతే వైపద్యం అంటారు బగన్ సెల్లే బగసుడు ఇచ్చారేమంటారు బగన్ సుధరే మా ఆయనకి మరటు महाराष्ट्र तक सेल्ले आंध्र तक सेल्ले बगा छत्तीसगढ़ तक बगा सोल्ले बगा गिर मावा मुर्दा मुंदा आगे मानता सरकार सीते पीस तपे सेल्ते बता सेल्ले सरकार तो भरोसा ते पीसर मानता 50 साल वास आईटीडी वाता आईटीडी गिरे आने दपाता को कुत्ता पाता को दा कुही सीता आवगिर सोडिता सरकार वाता बस के वानो वोना राइतो बंदो बस के आवक नहीं भरोसा उंडे वारो वात उंडे बस के बते जेल हिंदे बते जेल हिनो मावा पीसा गती ते बती जे वरट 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 अगे वरट करे तो वादे के वाइल बांध लाजे मानते वरट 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 करे तो बुझा माते वरट हां तर उधर ते बारी मावा इंत परिस्थिति नेडो कोयतुरा नेड परिस्थिति बारी नेड చూడటు బతల్ కింతే బతంగాయో మా పరిస్థితి మా జాతికును చూడటు నేను సర్కార్ సీతే తీతపు సెలతే మత్తపే నేను కేతి కీతకి పోరమైన బిత్వలే సావకరనాగన हरकत वायो बरकत वायो बूदी काम कीते बरकत सेले सेले माको बूदी कीते बरकत सेले नौकरी वाले मामोड़े मते पहली वाले लंगाई होगी नौकरी वाले के मन तारे 10,000 रुपये सेल लगे कोई तुरगा दूसरा साटा पाड़ता छोड़ के मागटाल पजता वाता जाती आणि निमेड बास्केट राते 50 साल मदुरे नंगन वेस्तर मा दादा 50 साल मदुर निमेड मनते मिगटाल पंटी वाता ಈ ಮಾಡುರ ಬೋನ ಮರಣ್ಣ ಪಜಟಲ್ ವಾತಾ ಪದೂರಾ ಬಿಲ್ಡಿಂಗ್ ಬಾನ್ ಮಾಂತ चले पूरा बिल्डिंग చూడటు पूरा बाइक చూడటు पूरा मनवाल చూడ पूरा तिनवाल చూడటు मावा परिस्थिति कोवे गड्डिकुन मोडी ना गोसम अंत सेलर मी ಅಂತ गोसा कोवे गड्डिकुन मोडी मंत जे दूसरा समाज न చూడటు ತುಡುಕಲು ಪೀಪರ್ एक टोक किंतरे बताए केसला पुगे ओमंतरे पतवोನ बाइकन बार कणंतरे ಮತ್ತೆ నేను मावा सेलर मी ಅಂತ गोसा నేను పాపము कार्टून काढेल वाचत मानतात बत्ताला ಕಿಂದಕ್ಕೆ ಮಾಕುನ್ ಬರ್ಗನ್ ವಾಸಸೆ बत्ताल ಕಿಂದಕ್ಕೆ ಉದಿತ ಗುಂದಿ ಆಸಸಲೆ ಕಿಂದಕ್ಕೆ ಮಾವು ಬೋಟ ಕೆಸರೆ ಮಾಸಿ ಮಾತಪ್ ಮಾಂತ ಮಾ ಸಮಾಜಿನ ಬೋಟ ಬೇರೆ ಕೆಸರೆ ಮಾತಪ್ ಮಾಂತ ಕೋದ ಪಾತೆಗೆ ಬೇರೆ ಕೋಕಾನಿ ಕರಸಾತೆ ಮಾತೇರ್ ಬೇಡಿ ಮಾ ಸಮಾಜನಕ ಬತ್ತಾದ ಕಿಂದಕ್ಕೆ ಮಾಕುನ್ ಬರ್ಕತ್ ವಾಯು ಬಾರಿ ವಾಯು ಬತ್ತಲಾಸಿ ಮಂದ ಇದು ದುಲ್ಲೆತನ ಬೇರೆ ದಾನಾನಿ ಅಂತಕು ದುಲ್ಲೆ ನಿಂಚರ್ಸೆಲೆ चरवी तक बिंदु तक ಏರ್ वाट ಅಂತ ಅಂತೆ ಚರವಿ ನಿಂತಿರ್ತಲೆ ಬಗ ದೊಡ್ಡ ಸೋಜಿ ವಿಚಾರ ಕೇವಲ ಅವಸರ ಮಾಡ್ತಾರೆ जाने मायवाला ಅವಸರ ಮಾಡ್ತಾರೆ जाने मायवाला ಅವಸರ ಮಾಡ್ತಾರೆ नेड कागज करके कागज वायो मामोड तर सरपंच किते होना सीओ साल के मला चपुल गिर पुट्टो मला फायदा ಇದು ದೋಸ ಬಾರಿ ಮಾ ಸಮಾಜನೆ ಮುತ್ರ ಸಮಾಜನ ಪಜಟಾಲ್ ವಾಚಿಕೊಂಡು ಬಿಲ್ಡಿಂಗ್ ನಾ ಬಿಲ್ಡಿಂಗ್ ತೋ ಅಂತ नेड ತಾಲಿ ಪೀಸಿ ವಾತಾರೆ ಆಸಿಬಾದ್ ನಿನ ಅನ್ನೆಡಿತಾ ಆದಿಲಾಬಾದ್ ನಿನ ಅನ್ನೆಡಿತಾನೆ ಕಾಗಜ್ನಗ ನಿನ ಅನ್ನೆಡಿತು మీరు ಬೂರ ಅಂದಿರು అని ಮರಡ ಬೇರೆ చూడటు ನಂಗನ ಮಾವರ್ ಮಗ ಬಸವರಾಜ ಸ್ವಾಮಿಗೆ ಮಾ ಬಾಯಿಗೆ ಮಗ ಫೋಟೋ ಪಾತರು ನೆಲಜನಿ ಪೋಡು ಅವು ನೆಲಜಿ ಬೇರೆ ಫೋಟೋ ಬಸ್ಕೆ ಫೋಟೋ ಹಾಕ್ತಾರೆ ಮರತ ಮಾ ಸಮಾಜ చూడటు నేను జెండా తక చూడటు ಮುಂಡ ತಕ చూడటు ಗಾಬುರಾಗ ತಕ చూడటు ತೇರ್ಸ ಪೇಂದ ಕಾರ್ವ ತಕ చూడటు ಭೀಮಡಗ చూడటు ಬಾಯಿಗೆ ನಾ ಕಪಡಾಗಿ చూడటు ಅದು ಮಗ ಮಂತೈ ಅದು ಮಂತಾಸ್ಕಾರಿ ಮಾ ಹೋಯ ಬಾಯಿ ಕಾದು ಮತಲೆ ಸಾಬಿದಿರಿ ಬಾರಿದಕ್ಕೆ ಅವು ಬಸ್ಕೆ ಪುಡ್ತಾ ಅಸ್ಕೆ ನಿಸಾನ್ ಬೇಡಿಗೆ ಪೂರ ನಾರ್ ಮೇಡ್ ವಾಸ್ತೆ ಆತ ನಾರ್ ವಾಸ್ತೆ ಆನೆಗೆ ಮೇಡ್ ಬತಾಲ್ ಕಿಂತ ಜೆಂಡಾ ಮುಂಡ ಉರ್ಸ ಅಂತ ಸೆಲ್ಲೆ दूसरा जाति उर्सु साठ माडत सेल्ले ಮತ್ತೆ ಮಹಗ ಬಾರಿ ಮಂತ ಸುಳಾಟ್ ಕೋಡ್ದು ನೆಲೆ ಅವು ಬಸ್ಕೆ ಪುಡ್ತಾ ಅಸ್ಕಡ ಮಾವ ಜಾತಿ ಬೇರೆ ಬೊಮ್ಮಿ ಬೇರೆ ಬಸ್ಕೆ ಪುಡ್ತಾ ಅಸ್ಕಡ ಮಾವ ಜಾತಿ ಅದು అని ಬೇರೆ ನಡೆಯುತ್ತಲ್ಲ ಮಾತು ಗೋಸ ಬಾರಿ ಬೆಡಕು ವೇಸ್ತಾಯಿ ಬೋಲಿ ಮಾಯನಾಲ್ ಸೀತ ಬೇರೆ ఎవరా ಪೇನ್ ಸೀತ ಮಾರೋ ಇದಿರುತ್ತೆ ಮಾಕುನ್ ಮೋಕ ಪೇನ್ ಸೀಸೇರ್ ಮಂತೈ ಸೆಲ್ಲೆ पेन माकून पेरगेस्ता बतलो किंवा डिचोर तंदा कीसर मानताडते मायनानाಗ तापसी मानकड़की पेन तो सापिನ मंदारकी बतल मंदारू मा समाजनाಗ बारी इतलू हरकत बरकत वासे सेले इगे नायो इस गोंदिन वालायो भारत देशनाಗ बगार सोडियटू माव कोयतुर परिस्थिति इचोर मानता वरड बा वरड इकोद
ಈಗ ಬರ ಈಗ ಉದ ಬರ ಈಗ ಅದಾದ ಬರ ನಿಲ್ಮಟ್ ಆರಾಮ बत्ताल की तक बताइल एक्सेस ले बॉम्बे बेरे बास्केट फुट तास्केट रांदटू आणि माव इता गोसा बारी पेंदक ताप्तटू रीति विचार तक ताप्तटू बग ताप्तटू इधर विचार केवल अवसरम ಅಂತ ಮಾನೆ ಮಾವಲ ಅವಸರಂ ಅಂತ ಜಾನೆ ಮಾವಲ ಅವಸರಂ ಅಂತ ನಾನು ಬೇಸ್ತಾನು मेरा प्रिया टीचर रायो ಮತ್ತೆ ಮಾನೆ ಮಾಮ್ತಾನ ವಿಚಾರ ಕಿಂತು ಇನಿ ಬೇರೆ ಸಿರಿಸಂಪು ಮಹಾದೇವಲ್ ಬೇರೆ ಹೊರಪಾಡ್ರು ದನ್ನೆಗಾವತಾಗ నేను మాట బాన్ సోబతే నేను మరణ బాకి గుండి ఇన్వాల్ నాటే సోబతే ಬೇರೆ ನಾನು ಕೇಂದ್ರ ವರ್ಷರ್ ಮಂತದ್ದು ನಾನು ಹೊರಪಾಡ್ರ ದನ್ನೆ ಕಾವದರೆ ಸಿರಿಸಂಬು ಮಹಾದೇವಲ್ ಬೇರೆ ಪೆರ್ನಕಳ ಕೋಯ ಪೆರ್ಸನ್ ಬೇರೆ ಮಾತನ್ನು ಧರ್ಮಸಭಾ ಒಪ್ಪಿಸ್ತದೆ ಧರ್ಮಸಭಾ ಬತಲ್ಲಾಸಿ ಧರ್ಮಸಭಾ నేను బతల్లాసి ఉత్తటు చోకర్ విచారణ మడకల్లాసి రాజకీయం లాసి వాయి నకి ఓట్ క్లాస్ నేను వాయి నకి మా ఊరు రాదు మా నెప్పుడు రాదు మా ఊరేలేదు మంతే కార్యాలయం మంతే మా చుట్టూ నేను విచార శాస్త్రకి మడకల్లాసి నీవ నాటే జాగ్రత్తగా మాట్లాడు అదే విధంగా పొరపాటు తండ్రిగా బతక ಬೇರೆ తిరుసంబు మహాదేవ ಬೆರ್ನಕಾಳ ಕೋಯ ಬೇರೆ ಧರ್ಮಸಭಾ ಒಪ್ಪಿಸ್ತು ಧರ್ಮಸಭಾ ಒಪ್ಪಿಸ್ಬಿಟ್ಟು ಬೇರೆ ನೇಟಲು ಮರಟು ರೀತಿ ವಿಚಾರತೆ ತಾಕ ಕಟ್ರ ರೀತಿ ವಿಚಾರತೆ ಮನ್ಕಟ್ಟು ಕಲೆದಂದ ಕೈಮಟ್ಟು ತಪ್ಪು ಕೈಮಟ್ಟು ಲಬಾಣ ಮಣಕ್ ಮಾಡ್ ಸೂರ್ಯನ ಬಾಯ್ತು ತುಂಬ ಕಾಲು ಉನ್ನ ಇಂಥ ಕೈಮಟ್ಟು ಇದರಿಂದ ಚುನಾವಣಾ ಗೋಷ್ಠಿಯ ಮಾಡ್ಕೊಂಡು ಧರ್ಮಸಭಾ जरा सर भाई ಏಮ ಕಾಳದನ್ ಪಾಂತೇರ್ ತುಡ್ಕಲಿಂತರ್ಕಿನ ಕೋಯ ರಾಣಿ ನಾನು ತುಂಕಾಂಜರಿಂತರ್ ಅದಿಂತ ಬೇರೆ ಕದಿನ ಸಾಪಡೆ ಮಾಯೋನ್ ನಾವು ನಾಕ್ ಸಾಕಬತ್ತಿ ನಾನು ತುಂಕಾ ಸಾಪಡೆ ಮಾಡಿದರೆ ಅದು ಕನ್ನೂರ್ ಆಧಾರ ಸಿಂಹ ಇನ್ವಲ್ ಸಿಪಾಯಿನ್ ಪೀಸಿಗುನು ಮಧ್ಯಪ್ರದೇಶನಾಗ ನರ್ಮಾದಿನ್ವಲ್ ತೆರ್ಸ ಉಂದಿ ಲೌಡಿ ಮಾಂತಾಗ ಸೊಲ್ಲಿಗುನು ತನ್ವ ಸೋನೆತ ಕಟಾರ್ತೆ ತನ್ವ ಸೋನೆತ ರೂಸಿ ತನ್ವ ಗೋಟಿ ಕೊಯ್ಸಿಗುನಾಗ ಬಲಿದಾನ ಅಂತ ನೇನ್ಗೆ ತನ್ನ ಸಮಾಧಿ ಈತಲ್ ಮಾವ ಕಾಂದ ಇಚೋಡಗುರು ಹೀರಾ ಮೋತಿ ಕಾಂದ ते इथे कांता तगा सात एकर बेरे मामाटू नेणतर बेरे छोटगुರು ಜಾತಿ ಭಾವ ते बताओ कीतेर तरुण लावे किसको लेक लेकु थोड़ी नहीं बेटी अपने भीतर बिचड़ मानता कल बेटी अपने ते सतिना साथे चपट साथे ले सिमुड्डे इदे कायदा करोसी लागर कोई तिरगी इರುತ್ತೆ ಅದೇ ಕಾಯ್ದಾ ಕರೋಸಿ ತಿರ್ಗೆ ಹಲಾಗ ते बताओ ಬೋರ್ವೆ ಹನ ಕಟೋಡನ್ಗ ರೂಸಿ लावे कीते ಕಟೋಡನ್ಗ ರಾಜಲರ್ಗ ಮಕ್ಸಲರ್ಗ ಇದೇ ಕಾಯ್ದಾ ಕರೋಸಿ सेल्ते मेको जॉब कंत बिते बता तोड़ते बेहतके खतम कीनतर काबट्टी भान की कड़रा डोल लगा नांदर उसका थोड़ा और बच्चों में तो विरतोले तो डोल लगा नांदर उसका बतलिंजर सरुंते दोसंत रस के बतलिंता खदीम कुम मारता जरिंता खदीम कुम इत्ते के बतल हकीम खदीम राजगोंड भूमि बस के पुट तस्केडु रांदाड नीव तरम नासे मासर मानता चेतान ते बेहतर मान डोल आस्क इन्फॉर्मेशन फोन सेले मता नेलिद नाटे नौरिनु ಏರ್ ದೋಸ ಅಂತೆ ಪಕ್ಕ ನಾಲ್ಕು ದೂರ್ಕೊಂಡು ಪದ ಕರೆ ಮಾಯಕಿ ಏರ್ ದೋಸವ ಡೋರ್ ಪಾಂತೆ ಆಸ್ಕಾಗತ್ತೆ ನಾರಿ ನೌರಿನ ಪದ ಏರ್ ದೋಸೆ ಮಾಂತೆ ಚಲೆ कि लगड़िನ ಡೋಲ್ ಆಸೆರ್ ಮಾಂತ ಕೋಡ ಕೋರ್ಸತೆ ಸೋಜರ್ ಮಾಂತೆ ಚಲೆ कि ಕೋಡ ಕೋರ್ಸೆ ಮಾರ್ತಾ ಇಂಕೆ ಡೆಮ್ಸ ಎಂತೇರ್ ಮಾಂತೆ ಇವು ಡೋಲ್ ಕಿನ್ ಪರ್ಮಿಷನ್ ಮಾತುಂಗೆ ಬಚ್ಚೋಟ ಗುರು ಜಾತಿ ಮಾವ ಇಚೋಟ ಗುರು ಜಾತಿ నేను మా జాతితును బతతున్ తిన్నవ చూడాలి మా జాతి కిస్ డబ్బా తడిమితున్ పుడుస్తా కిస్ పండుగ ಇದರಿಂತೆ ತಡಿಮಿತುನ್ ಪುಡುಸ್ತಾ ಮರಾಠ ಬತತುನ್ ತಿನ್ನವ ಅದು ಮರಾಠ ಕರುಸ್ತಾರೆ दुसरा ಜಾತಿ ಮಾವನನ್ ಕರುಸ್ತಾರೆ ಊರ್ ಲಿಖಿತೆ ಪುಸ್ತಕ ಲಿಖಿತೆ ಊರ್ ಮೇದವ್ರು ಆತೆ ಮಾವ್ರು ಬೇರೆ ಪಿಸಲಿರಿಂತಾರೆ ಮಾವ್ರುಕುನೆ ಚೀರ್ ಮಾಟಿ ಬತತುನ್ ಪೆಟಿ ನೋತೆಗೆ ಬತಲ್ ಕಿಯನ ಓರ್ ನೇಡು ಸುರಟು ಮಿರಟು ಪೋರ ನರ್ಕ ಪೋರ ಪೋದ್ರೆಕು ಕೋದ ಮೂರ ಅಂತೆ ತಿರುಸ ಅಂತೆ ಏನ್ದಾಗ ತಿರುಸ್ತ ಪಜೆ ಸಕರೆ ಜಾಗೈ ಸೊಡಿ ಅಂತೆ ಜಾಗೈ ಸೋತ ಪಜೆ ಅವು ಬತಗೆ ಕಚರಾ ಕಾಡಿ ಜಮಾ ಕಿಸಿ ವಾಂತೆ ಕಿಸಲೆ ಓರ್ ವಾಸ ಬದಲ್ ಕಿಂತರಾಗ ಗುಪ್ಸಿ ಕಿಂತ ಸೂರ್ತಾಗ ಬತಾ ನೀವು ಜಮಾ ಕಿಯನ ಬೋನ್ ಬಡ್ಕಿ ರೋತರ್ ಕಾರ್ ಬಾರಿನ ಬಡ್ಕಿ ते ಅವು ಬಾರಿ ಕುಪ್ಸಿ ಕಿಂತಿರದಕ್ಕೆ ಪೋರ ಮಹಿನಾ ವೈರಸ್
antivirus batalgiri mawa rotaga neng vaidere ma jati tun asken karuste askene nanga vato miwa nate vata barabar paatu ke vata baik mawa sela kiya kal norusta kalita idu bona sanskruti mawa yaptal vate ke talimene yer seival bona koitana sanskruti te nen suratu ಒಂದು 2-3 ಸಾಲ ಮೊದಲು ಕರೋನಾ ವಾತೆಗೆ ಪೇಟೆ ಪೂರ दूसरे जाते बाहर देश में दन मारते कोयतूर वरते सातटे साय मकीर कोयतूर बारी साय मकीर कोयतूर भगत देखते और वासी करा काल नोर्सिगु काल तोर्सु नेंगदूर मल्ला अदे जडतून अदे मुंडतून अदे आवन नामतो చూడదు కోయితోరు అదే జడతో నమ్ముతారు అదే భీమన్ తాన మహిళతో గసగసి ಉಂಟ್ರ ಸೊಡಿ ಅಂತ ಮತ್ತೆ ಆಗಿದ್ದು ಅದೇ ಭೀಮನ್ ನಮ್ತಾರ ಅದೇ ಅವನ್ ನಮ್ತಾರ ಭಾರತ ಕೋಯ್ತಾರ ಸಾತೇರಿ ಅದೆಲ್ಲ ಆಸೆನೆ ಪ್ರಪಂಚ ದೇಶಾಲ್ಗಿರೆ ಅಗಾರ್ಸೆ ಕರೋನಾ ಬೇಮರಿತ್ತು ಅಂದಲ್ ಮಾರ ಬಚ್ಚೆ ಮಾಯವಾಲ್ ಮಂತಕ್ಕೆ ಕೋಯ್ತಿರೋ ಸಂಸ್ಕೃತಿ ಕರಿಯಲಾಗರ್ರೆ ಹಿಂಗಿರುತ್ತೆ ಡಾಕ್ಟರ್ ಅಲ್ಗಿರೆ ಕರೋನಾ ವಾನಕ್ಕೆ ಕಾಲ್ ನಾರ್ಮಲ್ ಅಂದ್ರೆ ಹೋಗ್ತದೆ ಉಳ್ಕೊಂಡು ಬೋರ್ ಕರೆಸ್ತಾರೆ ಮಾವನ ಸುಡಿಸಿ ಡಕ್ಕಲ್ ಪಾತೆ ಬಿಸಲ್ ಜಾತಿ ಮಾವೈ ಇಚ್ಚೋರು ವಿಸರ್ ಜಾತಿ అని నేను పరిస్థితి ఈతలు పారిదిరితకి నేడు చూడటు నేను పేన్ సీత ಬೇರೆ ఎవో మైనల్ సీత మారుతే మాకును పేన్ సీసేసెలే నేను పేన్ బోని ఏతకియనా యాది తక మాకు బోర్ వాట్ తెడతో పాండికుప్ప లింగాల్ అని రాయతాడ్ జంబు ఇవి యాది తల తెడతే ఆస్కే నేడు 1 వేన్ 2 వేన్ 3 వేన్ 4 వేన్ 5 6 7 12 वेन 4 वेन महगम अंत 8 वेन मध्य प्रदेश ने अदकुने तेरने काड़ा पेन तेरने काड़ा 12 सगा अर्थमायो 4 सगा महगम अंत 8 सगा हक्के मंत उंदी पाडितूर 2 पाडितूर 3 पाडितूर 8 पाडिनूर 9 पाडिनूर हक्के मंत मध्य प्रदेश उनकी मावरे ಮತ್ತೆ ಬಿತ್ತರಲ್ಲಿ ಭಾಷಾ ಸಂಸ್ಕೃತಿ ಸೊಲ್ಲಿ ಖತ ಮಾತೆ ನಾಲು ನೇಡಿಗೆ ಮತ್ತೆ ಆದಿಲಾಬಾದ್ ಜಿಲ್ಲಾ ಆಸಿಫಾಬಾದ್ ಜಿಲ್ಲಾದಾಗ ಮಾಗನ್ ಮಂತ ಭಾಷಾ ಸಂಸ್ಕೃತಿ కాబట్టి నేడు మాకును అర్కత్ బర్కత్ వాయని ఇరుతకే తొలెతూరు వెడిల్కు బతల్ जो इनकी सर मते पूस महीना वांदो इतके चप्पल सूट कीजे पूस महीना वातके चप्पल सूट कीते बावे महीना वांदो इतके आले तो वेडिल्की चैत्र बावे तो यदि बातल मदंता अतोर बार यदि तक चप्पल सूट कीते बारी सूट कीते चप्पल इतके कोई तो तुर वडकी बेनगा सुगर मंदार बते बेमरी मंदार बतालगिर मंदार ಅದು ಬೇಮರ್ತಿನ ಹಟಿಕೆ ಇವಾಲ್ ಪವರ್ ಇದು ಎದ್ದಿದ್ದಾಗ ಮಂದಿಗೆ ನಾವು ಚಟ್ ಪಾತಗಿದ್ದ ತಲದಲ್ಲೂ ಉನ ಘಾಮ್ ಪೈಸೆ ಅಂತ ಎದ್ದಿದ್ದೆ ಅಷ್ಟೇ ಉನ ಬತಾಲ್ಗೆ ಬೇಮರಿ ಮಂದಾರ ಹಟೆ ಮಾಡಿ ಬೋರ್ ಕಾರುಸ್ತಾ ಅದೆಲ್ಲಾಸಿನೇ ಪ್ರಪಂಚಂನಾಗ ಮಾಕು ಇಂಡೋಜಿನಸ್ ಡೇ ಪ್ರಪಂಚ ಆದಿವಾಸಿ ದಿನೋತ್ಸವ ಬೋನ್ ಸೀತೇರ್ ಮಾಕು ಸೀತೇರ್ ಹಿಂದುತು ಸೀಮಕಿನ್ ಮುಸ್ಲಿಂ ಸೀಮಕಿನ್ ಕ್ರಿಶ್ಚಿಯನ್ ತುಮ್ಗೆ ಸೀಮಕಿನ್ ಇದು ಇಂಡಿಯಾದಾಗ ಸೆಲ್ಲೆ ಭಾರತ ದೇಶನಾಗ ಮೊದಲು ಮರ ಕೊಡ್ತಾರ ಏನ್ ನಂಗನಿತ್ತೋನ್ की पेन के नल वेन खाता बदल छोड़ा पेन के नल वेन मरा पेन के माता पेन बोनिता नेडो मावर तादोई बाबू मारता पजे वन बदल किंता पेन नगा वोसी मिसड़ी किंता छोड़ा तेरता पेन तक नेडो सारू वेन नोर माता नन पेन दोनों पेन ना वोसी मिसड़ी किंता नालवेर मांतर गोवाली ओर सातके ओन पेन ना वोसी मिसड़ी किंता तके पेन दगा मिस्टी किंता तब मला बतालिंता सेलगा पेन दरे बतालिंता पेन दरो तोतो जीतो का मनके बचो वेन का हां न नालो निम बचो वेन का न सियु छोड़ जीतो का मनके वेन को सात पजे पेन के बोनिता मा तादो बाबू ने पेन किता मा तादो बाबू నేను 14 పూరి కాకు మావా నాలో కూమ్నతే కాకు కల్లిపుట కాకు ಯಾದರಾವ್ ತಾದು ಅಂತ ಜುಗದ್ರಾವ್ ಬಾಬು ಅಂದಿರಂತೆ ವೀರ್ ಮಾಯನಲಿರಿ ಅಂದಿರ್ ಮಾವ ಕುಮ್ನಾಗ ಪುಡ್ತುರ ಅಂದಿರ್ ನೇಡ್ ಅಚೋಟಗುರು ಅಚೋಟಗು ಮತ್ತೆ నేను पेन ಕಾತಾಡಿತೆ ಮಾ ತಾದು ಬಾಬುನ पेन ಕಾತಾ दूसर ಜಾತಿ ಸ್ವರ್ಗ ನರಕ ತಂದುರ್ತಾಗ ಬಗಾಯ ಹೋತಿ ಬಿಸಿಲಿಕ್ಕಿಂತ ಬೊಬಡಸಾಗ ಹಾರ ಪಾಂಡರಂಗ ಹರಿ ಬೇರೆ ಹಾರಿ ಇದ್ದರಂತ ಹೊರಗ ಪೇಕ್ಕಿಂತ ಬದಿ ಮರ पेन ದಾಗ ಹೋತಿ ಬಿಸಿಲಿಕ್ಕಿಂತ ते मला मिसलिಕ್ಕಿಂತ ಬದಿಗೆ ಸುಡ ನೇಡು और मार देखते और सेती तक पिंडी बतले इरांते इरता पदे बतक कोई अर्थ जरा सूड़ा मायने के सत्तर की जनवर बच्चों टेक्नोलॉजी मन
समाज समाज साथे की मला पुढे सिगला टेक्नॉलॉजी महाग मानता भारी नेडू ಮೊಸರು ಕೇಳಿನ ಕಾಣಿನ ತಂಗ್ ಮಾರ್ಗೆ ತಾಯಿಯಾಗ ಮೊಸರು ಬತ್ತ ಇದು ಆದಿನ ನೋಡಿ ಬಂತಾಗ ಆದನ್ ನೋಡಿ ಬಂತಾಗ ಇದಕ್ಕೆ చూడ మెషిన్ తింటారు చూడ ఓరు ఇందు ఇచ్చు బచ్చోడగురు జాతి చూడ బచ్చోడగురు జాతి ಮಾವ ಜಾತಿ ಬಚ್ಚೋಡಗುರು ಇದು ಜಾತಿ ತಗ ಬೇರೆ ದುಸರ ಜಾತಿ ತಾ ಸಮಾಜನಾಗ ಸೊತ್ತೆಗೆ ಒಂದು ನೆತ್ತೂರು ಖರಾಬ ಅಂತ ಖತಮ್ ಒಂದು ಕೇಳ್ಗಿರಿ ಪಾಯ ಮಾಯ చూడ दूसरे जाति तक कांडे आई पेड़ आ गए सूर्य सोडियनु तो वो पेरसा पेन गिर पाए माए बताया और सैतान बने मानतो नी धर्म तक इच्छो नी बगान तिन्वा बगान नुन्वा कल्लुन्वा इल्लरितके नीकु पेन्ने कड़ा कोय पेन्न नीकु आशीर्वाद मंत काबट्टी ई धर्म तक रिगे नागु येसु गेलिर मंतर काबट्टी మీరు ಬೇಕೇನ್ ಸೊಡಿ ಬೇಜರೆ नी इच्छोर कटुबांडु तयारकी ओन संस्कृति तक मंत अदे लासिने पूस महीना तोलेतु बात ऐतके काल्ला चपुर सुक्किदे पूस महीना ते पूस महीना तक మీకు నేను ఎగ్జాంపుల్ వేహంతో ನನ್ನ ಇಂದ್ರವೆಲ್ಲಿ ಸ್ತೂಪಂ ನಕ್ಲೇದ್ನಾಗ ಬಾಣೆ ಪೀಸಿ ಸೊಂಜಿ ಮತ್ತೊಂದು ಕರಲ್ಲ ಆವಿಕಿತ್ತು ಇಂದ್ರವೆಲ್ಲಿ ಮಂತ ಸುಡ ರಗಲ್ ಜಡ ಅಂತ మీకు అది వేహలాగ ನಾವು ಇದಾರೆ ಚರಿತ್ರೆ ನಾನು ಬಹಾನಿನ వల్ల మీకు కరే మాంత 2001 తగ కేడవాలిర్ సంగ అది ఇంద్రవెల్లి ಸ್ತೂಪಂನಾಗ ನನ್ನ ಮಾಸ್ತರನ್ನ ಯಾದು ನಾವು ನಾರ್ ಡೊಂಗರ್ಗಾಂವ್ ಹುಟ್ಟೂರು ಮರ ಅಂತ ಕೇಂದ್ರ ರಾಜ್ಯ ಸಾರಿ ಅಂತ ನರಕ 12 बजे ಸಂಜೆಕುನು ಕಲರ್ ಪಾತ ಪಜೆ अरे अर्ध साल के बात करते तो नरक केड़ा वापस आया करल पातर वेरे इंजरी तक पुलिस को मारते इन साल में सापड़े माय नके पुलिस इन साल में सापड़े माय नके साल में पर रात पजे अरेस्ट आतो जेल लग सोतो नौकरी सोडिता बाय को रांगसी बावर रांगसी सादर रांगसी समूर रांगसी विचार करती ने गोदिनाटी मानवासी పొరపాట్ర తన్నగా ఆతగా మాకు ನಾವು ಬೆನ್ನಕಳ ಕೋಯಬೇಕು ಮೀಟಿಂಗ್ ಇರಿಸಿದರೆ నేను ನಗನ ವಾದ ಬರಬರು ಮುಚ್ಚಕು ಯಾರು ಜೇವಿಟಿ ಕಡಿದಿರಿದ್ದಕ್ಕೆ ಜೇವನ್ ಸೀತ ಆನ್ ಬೇರೆ ಓರ್ಗಿರಿ ಸಿರಿಸಂದು ಮಾದೇವರು ರೀತಿ ವಿಚಾರ ಕೊಟ್ಟು ಮಾತಾಡಕೋಕು ಈಗ మీకు ಜೇವನ್ ಸೀಂತರಿದರೆ ಮಾವ ಕೋಯ ಪೇರ್ಕೊಂಡರೆ నేను पाच पकवान ता जेवण सीतर ಒಂದು ಗಾಟೋ ಪುರುನ್ ಪೋಡಿ ಅಂಗಾರ್ ಕಾಂಗ್ ಇರಂಗ आणि ಸಾಟ ಮಾಡ್ತಾ ಪೇನ್ಕರ್ ಬರೆ నేను ಮಕ್ಕೆ ಘಾಟೋ ಜನ ಘಾಟೋ ಸೀಂತ ಇದ್ದಾರೆ ಮಾವ ಬೈಕ್ ಪಾಠವಾರ ಅಂತ ಗುಗಲ ಪಾಠವಾರ ಅಂತರು ಕಥಾ ಮತ್ತೆ ಗೋರೆ ಮಾವ ಬೆಡಿದ್ದೆ ಅಂತಾರೆ ಕೋಯ ಪೇನ್ಕರ್ ಬೇರೆ ಒಂದು ಘಾಟೋ ಪುರುನ್ ಪೋಡಿ ಆ ಸೀತರ ಬೇರೆ ದುಸರ ಜಾತಿ ತಾ ಪೇನ್ಕರ್ ಬೇರೆ ಮಕ್ಕೆ ಘಾಟೋ ಜನ ಘಾಟೋ ಸೀತರ ಇದ್ದಾರೆ ನಾವು ಅವರಿಗೆ ಅಚೋರ್ ಸೀಂದೆ ಗಿರ್ಬೇರೆ ಮಾವ ಪೇನ್ಕನ ಬೇರೆ ಗುಣಮು ಜರಸೆ ಖರಾಬ್ ಮಾತ ಬೇರೆ ಇವ್ ರೋಜಿನ ತಿಂತಾರೆ ಮಾತಾಡ್ತಾರೆ ಓರ್ ಒಡಕೆ ಮಾತಾಡ್ತಾರೆ ಇಚ್ಚೋರ್ ಸೀಸರ್ ಮಾತಾಡ್ತಾರೆ ನೀನು ಗುಣ ಖರಾಬ್ ಮಾಡಿದ ಬೇರೆ ಮೈಲಾಂಡ್ ಅಂತವ್ನಿ ತನ್ವ ಬಸ್ ಮಾತಾಡಿಸ್ಕೊಂಡು ಮುಂದ್ಗಿಂತ ಬೇರೆ ಲಾವ್ ಕೀಸ್ಕೊಂಡು ಪಬ್ಲಿಕ್ ಸುಡ್ಕಿನಾಗ ಬೇರೆ ಬೇರೆ ತುತ್ತು ವಿಚ್ಚರ್ ಅಂತ ಬೇರೆ ತಿನ್ಬಲ್ ಕೂಡಿ ಸುಡ್ಕಿ ಇದ್ದರಿಗೆ ನಿನ್ನೆ ಪಿಯ್ಯದೆ ನನ್ನ ಪಿಯ್ಯದೆ ಬೇರೆ ಪಜೆ ಬಿತ್ತೇವೆ ಫೋನ್ ಮಾಡ್ತಾ ಅದು ಇನ್ನು ಬಾನ್ ಗುಟ್ಟ ಮಂದಾಗ ಆದ ಡೋಬ್ರ ತಾಸು ನಿನ್ನೆ ವೀರ್ಗಿರಾಗ ಡೋಬ್ರ ತಾಸು ನಿನ್ನೆ ವಾಟರ್ ಬಂಡ ಇದ್ದರಿತ್ತು ಅದೇ ಮಾಕುನು ಪೊರಪಾಡ್ರ ದನ್ನಗ ಕಾಚರ್ಗಡ್ ಯಾದಿತ ಅರ್ಥ ಜಾಗ ಮಾವ ತೇನ್ಕು ಇಂಕೆಡ್ಗಿರ್ ಮಂತ ಪೊರಪಾಡ್ರ ದನ್ನಗ ಬಂಡಾರ ಜಿಲ್ಲಾ ಗೋಂದಿಯ ತಗ ಮಂತಾಗ ಮಹಾರಾಷ್ಟ್ರ ತಗ ಯಾದಿತ ಅರ್ಥ ಅಂತ ಏನ್ತಿದ್ದಾರೆ ಅಂತ ಅದೇ ಜಾಗ ಮಾವ ಮಂತಾಗ ಬಂಡವ ಆಗ್ತಾರೆ ಅಸ್ಕೆ ಬೇರೆ ಸಿಮ್ನೆ ಸಿಕಟೆ ಆತ ಕಲ್ಲಿ ಸಿಮ್ನೆ ಸಿಕಟೆ ಆತ ತೀರ್ಸೆಲ್ಲೆ ವಡಿಸೆಲ್ಲೆ ಬತಾಯಿಸೆಲ್ಲೆ कल्ली बेरे सिमने आतके अस्के पांडे कुपालिंगल बेरे कली बेरे सेर वासेर मांतरिके कली बेरे सेर वासेर बेरे पद्मलपुरी कापनागा कल्ली पुट्टाकुना उसजिकुनु श्री संभु महादेव नासते गारी नावा पोय पेन बೈ ಕರ್ಸೇರ್ ಮನಲಿ ದೇವುಂದಿಗೆ ದಿಸೋಸೆಲ್ಲಕಿ ಸಂಭುದೇವ ಬೇಕೆ ಆಟ ಗಿರಿಂತದೆ ಅಸ್ಕೆಂತೋರ್ ಬೇರೆ ಸಂಭುದೇವಲು ತೆಲರಾ ನಾನ್ನೈ ದಾರ ಮೀಟಿಂಗ್ ಉಪು ಸಿಸಿ ಮಾತನ್ ಬಾತಿ ಚೋಕೊನ್ನ ಘಾಟೋ ಸೀತನ್ ಬಾತಿ ಊರಾ ಗುಣಂ ಖರಾಬ್ ಮಾತರ ಅದೆಲ್ಲ ಸುರ್ಕುನು ಯಾದಿ ತಗ ಸೇಕ್ತಿತ್ತು इंकड़गिरे मरे तपु कीते बाबन सोंग ಅಂತ ಸೇಲೆ मरे तपु कीते बाबन गाड़वा नाकु नादिगे आदिबे नीकु लेक नीಸ सीव निन तोरके ಸೇಲೆ बाबन निम तेर सेल्वे चुड्र मरे तेर मन तोर इन तोरके ಸೇಲೆ अहन बेरे सिरि संबुनोर मरड़ बेरे डबु मार्क बेरे वो नादिक आतड़ बेरे आदिल नासी यादी तक पेक कीते जागा नेलगिर मन पुरु आस्के बेरे यादी तक अर्थ पजे टेंडा बाबा टेंडा बेते न टेंडा परो आस्के बेरे पांडे कुपालिंगलु मार्क्सर पेसी अंतर बेरे मावा कोय पेनकुन लासी मार्क्सर बेरे पेसी पजे बाय जुजुर केळतग जप्पर्त बेरुल बेरे सीर्सत सिरुली जर मावा सततग मंत पाठतग आಗ ಸೊತ್ತೆಗೆ ಬೇರೆ ಅಸ್ಕೆ
ರಾಯ್ತಾಳ ಜಂಗುಬಾಯಿ ಬೇಟೆ ಮಾಂತ ಲಿಂಗ ಬೇಕರಾಯ್ದಿರುತ್ತೆ ಸೆಲೆ ಕೋಯಪೇನ್ ಬೇರೆ ಪಾಲನ ಜಾಗತ ಯಾದಿತೆ ಕರ್ಸಿ ಮಾಂತ ಟೆಂಡನ್ ಲಾಸ್ ಹೋಜರ್ ಮಾಂತನ್ ಬಾಯಿ ರೀತಿಗೆ ನೀಕ್ ಬರೋರು ಪೆಸಿ ಹೋಗಿರಾ ನೀಗ ಭಕ್ತಿ ಮಾಂತ ಮತ್ತೆ ಶಕ್ತಿ ಸೆಲೆ ಇವಿರ್ ಪಹಜಕಿ ಹಿಂಗೆ ಬಾನ್ ಬಾಯಿ ನಿಮ್ಗೆ ನಾಲ್ಕು ಮದತ್ ಕಿಂಬಿತೆ ಅಸ್ಕಿ ಬಿ ರಾಸಿಕಿನ ಪೆಸಿ ಅಂತಾರೆ ಅಸ್ಕೆ ಮಾಸ್ಕಾಂತೇರ್ ಬೆರತೆ ಆಗ ಸಿಕಡಿ ತಗ ಬುಯರಿದ್ರೊಬ್ಬ ಬೇರೆ ದೊಕ್ಕೈನ ಪಾಡ್ತಾ అని ಬೇರೆ ಜತೆನ ಇದಾತ ಇಗರಿ ಮಾಡಿ ಬಿಡುತ್ತೆ ಅಸ್ಕೆ ಟೆಂಡ ಇದ್ರ ಆಡ್ಸೇರ್ ಮಂತೇರ್ ಬೇರೆ ಅಸ್ಕೆ ಪಾಂಡಿ ಕುಪಾಲಿಂಗ ಇಡ್ತಾರೆ ಟೆಂಡ ಅಂತಂದ್ರ ಬಾತಿ మీ భావన అది కాదిತ್ತು మీ భావన అది కాದಿತ್ತು నాకు నది ಕಾಯ್ಬಿಟ್ಟಿದ್ದಾರೆ ಬದಲ್ ಗ್ಯಾರಂಟಿ ಬಂತು ಸೇಲೆ ಬಾಬಾ ನಿಮ್ ಬತ ಅವಾಗದ ನಿಮ್ ಬದಲ್ ವೇಸ್ತೆಗೆ ನಮ್ ಕೇಂಜ್ ಅಂತ ಇರುತ್ತೆ ಕೇಂಜ್ ಅಂತಿದೆ ಕೇಂಜ್ ಅಂತ ಅಸ್ಕೆ ಟೆಂಡ ಅಂತರ ಬೇರೆ ಸಾಟಿ ಸಂದರ್ ಕುರ್ವಾಡಿನ ಓಸಿ ಎಷ್ಟು ಮಿ ಅಂತ ಸೋಬತ್ತೆ ಎಷ್ಟು ಮಿ ಸಿಕ್ಕುನ್ ಬೇರೆ ನಾಲು ಹೋಮ್ ಗ್ರತಿಕಿ ಸಿಕ್ಕುನು అని ಆಗ ಹೋಮ್ ನಗ ಸಂದಿರು ಇಚೋ ರೋಸ್ మీరు జనవర్కుని బోడి మాతిర్రా ఇంగడం నన్ను మీకు సగా తూసంతనిదిరే ಎಷ್ಟು ಮಿ ಸಿಕ್ಕುನು ಆಗ ಆಡ ಒಪ್ಪಿಸಿರು ಮತಲಿದೆ ಅಸ್ಕೆ ನೇಟಾಲ್ ಮಾಮ ಸೇರಾಡ್ನಿಯಾಡ ಮಾನೆ ಮಾಮ ಸೇರಾಡ್ನಿಯಾಡ ಸೂರ್ಯನ ಬಾಯ್ಕೊಂತು ಕಲ್ಲು ಉನ್ನೋಂ ಲಬಾಡು ಮಾಡ್ಕೊ ಹಿಂಸಕ್ಕೆ ಇಯ್ಯೋಂ ತಪ್ಪು ದಂದಕ್ಕೆ ಇಯ್ಯೋಂ అని ఇవే కొన్ని ఏకాంతి భయమని ఆకిడతారా సరే మామ సతేనా సాకో మీకు గవ బోర్రా చూడ పోడు ఉండేరా నెల పియాల పేరే పోడు చూడంత మొక్క పేరే నెల చూడంత ఆస్కి ఉర్సారు రాజేరే ఆస్కి గాబురాకి ఉర్సంతే అని గాబురాకి తగ చాప పాంతేర్ జడ తగ బస్కే పాంతేర్ దసరా పాంతేర్ సెలే దసరా పాంతేర్ చాప దసరా చాప పా ఇదే కావాలి ఎక్కడ చూడంతింది అస్కే ఆస్కే పేరే భారతదేశ మరాఠ్ హీరా మోతి గఫ్సర్ చూడ 250 ರಾಜವಾಡ ಮಾವ ಭಾರತ నేను ఎదురాయి ಮಾಡవి దేవగఢ్ కిలా తల్తే నేను మహోర్ ఉట్నూర్ చాందాగఢ్ హిప్పాగఢ్ గఢమండల్ నాగ్పూర్ ಅಸ್ಪಾಬಾದ್ ಆದಿಲಾಬಾದ್ ಇಚೋಡ ಭಾರತ ದೇಶನಾಗ ಸಮದಿ ವರ್ಣಂಗೆ ಸಾಟ ಬಾಡತ ಸಲೆ ಮಾವ ರಾಜವಾಡ ಮಾವ ಖಾನ್ದಾನ್ ಹೀರಾ ಮೋತಿ ಕಹವಲಿರ್ ಮರಾಠ್ ಹೀರಾ ಮೋತಿ ಕಹವಲಿರ್ ಮರಾಠ್ ಗರೀಬ್ ಆಯ್ವಾಡ್ ಮರಾಠ್ నేను చూడటు నేను ಈಗ ಉದಂತಟು నేను ಸೋರಿಗೆ ಬಂದೆ ಕಾಮ್ ವಾತೆಗೆ ಉದಂತಟು ವೆಡಿಲ್ಸ್ ವಾಂತೆ ಪೆಂದೋ ವಾಟಂತೆ ಬಗಟಲ್ ವಾತಿಗ ಐದರ್ ಇಂತೇರ್ ಬಗಟಲ್ ವಾತಿ ಓರಿಂತೋರ್ ಸಿವಿರ್ ಮತ್ತೆ ಕ್ಯಾ ನಾನು ಗುದ್ಗುಸೋತ ಗುದ್ಮಸೂರ್ ಪಟೇಲ ತಲ ವಾತು ಗುದ್ಗುಸೋತ ಗುದ್ಮಸೂರ್ ಪಟೇಲ ಸಾರ್ವೀರ್ ಮತ್ತೆ ಜಮಿತೋ ಕೋರ್ ವೆಲ್ಕಿನ ಗುರ್ತಲ್ ವಾತು ನಾಲ್ವೀರ್ ಮತ್ತೆ ಗಿಲ್ಚಾರ್ ಬಾಮ್ನಿ ತಲ ವಾತು ಏಳ್ವೀರ್ ಮತ್ತೆಗೆ ಏಳ್ವೀರ ಪಡಿಯೂರ ಬಹುರು ಮಜವತಲ್ ವಾತುನ್ ಇನ್ ವತುನ್ చూడ నాలుగు వతున్ నేను సార్వీర వతున్ భగమంత జమితో పరు వెల్కి నగరుతే జమ్మూ అండ్ కాశ్మీర్ తగమంత జమ్మూ అండ్ కాశ్మీర్ తగ ಬೋರೆ ಬೇಸ್ತೆ ಬೋರೆ ತೆಲೆ ಕಟ್ಟಡನ ಒಳಗಿಸಲೆ ಅಲ್ಲಿ ಕತ್ತ ಓ ಅಗಡಲ್ ವಾತು ಏನ್ ಬಗಟಲ್ ಗೆಲ್ಚಾರ ಬಾಮ ನಾಲ್ವೀರ್ ಬಾಕೀರ್ ಮಾಡ್ತಿಗೆ ನಾಲ್ವೀರ್ ಅದಕ್ಕೆ ವಾರವರು ಮಾನ್ಕೋ ನಾಲ್ವೀರ್ ಮಾನ್ತೆ ನಾಲ್ವೀರ್ ಬಗಗ ನನ್ನ ಫಲನದು ಗೆಲ್ಚಾರ ಬಾಮನಿ ಬಗ ಮಾನ್ತ ಕಿಲ್ಚಾರ್ ಬಾಮನಿ ಹೀಗೆ ಬೊಂಬೈ ಹೀಗೆ ಮಹಾರಾಷ್ಟ್ರ ತಗ ಬೊಂಬೈ ಮಾಂತ ಕಿಲ್ಚಾರ್ ಬಾಮನಿ ನಾಲ್ವೀರ ವತ್ತುನ್ ಬೊಂಬೈ ತಗ నేను సివిర గుద్గుసోత గుద్మసూర్ పట్టడ బిహార్ పాట్నా కాగత్ కర్తే మాతిర్రా కోయ్ గుద్గుసోత గుద్మసూర్ పట్టడ బిహార్ పాట్నా తಗ నేను కిల్చ బద్దు ఏడువీర బౌర్ మచవా బావ ಇದು ಪಶ್ಚಿಮ ಬೆಂಗಾಲ್ ಭಾರತ ದೇಶನಾಗ 1000 ಸಾಲ್ ಮಾವ ರಾಣಿ ಸೀತಾ ಕೋರ್ಟ್ ಬೆಸವ ಬದಲ್ ತೆಂದು చూడాలి ಕೋರ್ಟ್ ಬೆಸವ ಬದಲ್ ತೆಂದು ಪೇನ್ ಮೂಲ ತಗ ಡಿವಿ ಲಾಕಿದ್ದು ಸಂಬುನ ಏತುಕಿದ್ದು ರಾಯ್ತಾಳ ಜಂಗುನ ಏತುಕಿದ್ದು ಕಾಲಿಕಂಕಲ್ಲಿ ಬಯ್ಯನ ಏತುಕಿದ್ದು ಅಸ್ಕೆ ಹೀರಾಮತಿ ಹೋಗ್ತಾರೆ ఇంకే బారి బోర్ ఎత్తుకితటి అదే నడుపుతున్నాగా మంత ఎత్తుకితటి దుసరి జాతి చూడండి ఊరు పోర్ట్ బెస మొదలు తేదంత ముగుం వాట అంత పుంగాగ వాట అంత మరాఠీ ಅಂತ ಊರು ಕಚ್ಚ ಬಿಚ್ಚಾರ ಸಾಟ ಮಾಡ ನಿನ್ನಡ್ ಬೇಕು ಊರು ಆಯೋ ಊರು ಬರೋಬರ ಮಾಂತ ಊರು ಕುರಿತ ಈ ಊರು ಸಾಟ ಮಾಡ ಜಾತಿರ ಊರು ಕಚ್ಚ ಬಿಚ್ಚ ಸೇವ ಕೋರ್ಟ್ ಬೆಸ ಮೊದಲು ತೇದಂತೆ ಮಾವ ಬಾಯಿಗೆ ನಾ ಮಾಡ್ತಾರೆ ಕಾಗುತ್ತಾರೆ ಮತ್ತೆ ಓ 10 ಬಜೆ ತೇದಂತೆ
ಈಗ ನೀವು ಮೇಡ್ ವೈನ ಚೇರ್ಮನ್ ಕೇಳು ಅಂದಾಡಿ ಅಂತ ಅಂದ धीनु अव राज राजवाड़ा ಅಂತ ಆಗೋಸ್ನಕ್ಕೆ ಮಾವ ಟಿಪ್ಪಗಾಡ್ತ ತಿಲಕ್ ರಾಣಿ ಕೋಟ್ ಪಸರ್ ಮೊದಲು ತೇರ್ಮಾಡ್ ಸಿರಿಸಂಭು ಮಹಾದೇವನ ಭಕ್ತಿ ಕಿಂದೆ ಸೋನೆನ ಹಾರ್ಟ್ ಮತ ಸೋನೆನ ದಂಕಡೆ ಮತ ಮಹಗ ಆತುರ್ ಮಾವ ರಾಜ್ ರಾಜವಾಡನಾಗ ಭಕ್ತಿ ಕಿತ್ತದ కాబట్టి ಅಕ್ಬರ್ ಭಾಷಣ ಬೇರೆ ನನ್ನ ವೇಹವಲೆ ಕಥಾಯೋ ಚರಿತ್ರ ಭಾರತ ದೇಶನಾಗ ಜರ್ತ ಚರಿತ್ರ ವೇಸ್ಟರ್ ಅಂತ ನೀಕೊಡು ಟಿಪ್ಪಗಾಡ್ತ ತಿಲಕ್ ರಾಣಿ ಮುಂದ್ ಜೋಕಾನ್ ఢిల్లీ ತೋರ್ ಅಕ್ಬರ್ ಭಾಷಣ ಕೂಡ್ಸಿತ್ತ ಬಾರಿ ಕೂಡ್ಸಿತ್ತ ಭಕ್ತಿ ಮತ ತಾನ್ಗ ಹೊಡ್ತಿರ ಭಕ್ತಿ ಭಗವಂತ ಆಗ ಶಕ್ತಿಮಂತ చూడ ಭಕ್ತಿ ಭಗವಂತ ಆಗ ಶಕ್ತಿಮಂತ నేను సిరి సంభు మహాదేవల్ సంభున మహాదేవన భక్తి మత కాబట్టి అది భక్తి కేంద్రం కాబట్టి हरे कोयतुरु भाई डबुर मानतेरा कोयतुरकुन हरे की ಅನ್ನದಕ್ಕೆ ಬಾನ್ಕಿ ಕರ್ ಭಾರತ ದೇಶನಾಗ कोयतुरु पूरा राज राजवाड़ा मावेंगे माता నేను వతుర్కు మావా బిల్కుల్ సత్యగోష్ఠిగా ఉందికి లబడాయో ఇచోర్ భక్తి మంత कोयतुरकुन ಬಾನ್ ಬಸ್ಟಿకి ಕಡಿದಿರುತ್ತೆ ಸೆಲ್ಲರ ಸಿಐಡಿ ತೆ ವಾಂತೇರ್ నేను ನೀರ ನಾಟೆ ಬಾನ್ ವಾತಮಾನು ಮಾವ ರಾಜ್ ರಾಜವಾಡನಾಗ ಬೊಂಬೂರು ವಾಂತೇರ್ ಸೂಡಂತೇರ್ ಸೂಡ್ತ ಬಜೆ कोयतुरु ಬೇರೆ ಮರಟು ಬಗನೆ ಏರುನವಲ್ ರಾಯವಾಡ बोंडन घाट तिनोर रायवाड़ कल्लून वाले रायवाड़ लाबाड़दाने वाड़कोर रायवाड़ अब्बा विरिचोर हिन मानतेरो काबट्टी वीरकुनु हरिके इंगे वीरकु बानकी काट ते बोते वारो नारदन कुट अंतर बेरे सेले कोयतुरकुनु बस्टिकी अलागर म्हणजे ऊर हरे मानतेर अस्के बेरे माकुनु मावा पेर्ति नाग कल्क बेडितेर कल्लु वाल करुस्तेर चाह वाल करुस्तेर चाह ಮಾಡಿದ್ರು వెడల్ కున్వాల్ సేలే జావ ఉండి और జావ అండూర్ కాబట్టి పిఎల్ పోడ్ సేర్ పాదు జావ ఉండాడు చాహ ఉన్వాల్ సేలే చాహ బారి మాకు మానన్ కరు జావ కంత చాహ ಉಟ್ಟೆಕೆ ಕಲ್ಲು ಉಟ್ಟೆಕೆ ನಿಮ್ ಲಬಾಡ್ ಬಚ್ಚೋ ನೀ ಪೆಟ್ಟಿದ್ರೋ ಲಬಾಡ್ ಮಾತೆಗೆ ರೂಢಿ ಅಂತ ಏ ನಾವು ಮೂಲ ತಗಿಚರ್ ಮಂತಾಗ ಗಟ್ಟಿ ಜರ್ಬೆ ಕಲ್ಲು ಕಲ್ಲಿಂದ ನೀವು ಪೆಟ್ಟಿದ್ರೋ ಬತ್ತಲ್ ಮಾತೆಗೆ ಇರ್ಬೇಕು ಮಲ್ಲ ಕಲ್ಲು ಉಟ್ಟೆಕೆ ಬಷ್ಟೇ ಈಕ್ಸಾಗಿರ್ ಸೇಲೆ ಮಾತ ಅಸ್ಕೆ ನನ್ನ ವೆಲಿಸೇರೆ ಫಲಾನಗರ್ ಭಗವಂತನ ಪಾಡ್ಲ ಜಾಮ್ಗಾಂವ್ ಅಂತ ವಾನಕ್ಕೆ ಹೊರಗಡೆ ಬದೆ ಕಾಮ್ನಾಗ ನಾ ಸೋಪತಿ ಮಾವ ರಾಮಕೃಷ್ಣ ಮತ್ತು ತಬೋ ನಾನು ಮನೆಗೆ ಆಟೋಮೆಟಿಕ್ ಬೇಟೆ ಮಾತಕ್ಕೆ ಈನೆ ಗೋಷ್ಠಿ ಕಸಿನಕ್ಕೆ ಸೆಲೆ ಬಾನ್ ಬೈ ಬೇಕೆ ಬಾನಗರ ಸರ ನನ್ನ ಪೇದೋರ ಅದು ನನ್ನ ಮಾಸ್ತರ ನೀನು ಇನ್ನು ವರ್ಷನಾಗ ಬಂದೆ ಓರಿಸ್ತಾರೆ ಮುಂದೆ ಸಾರಿ ಮಾನ್ತಾರ ಬಾತಿ ನಿಮ್ಮ ಪೀಕಿರ ಇಲ್ಲಿ ನಂತೆ ಪರಸಂತೆ ಮಾತ ನಾವು ಕರೆಸೆಲ್ಲ ಬರ್ತಾಯಿ ಈಗ ಸೌಂದಿರ್ ರಾಂಗ್ ಸೀಸರ್ ಬಂತೆ ಲಜನ ವಾಟೆಗೆ ಆಯ್ಬಡಿಗೆ बस सारी मामा చేస్తాను నా మామలు ఇస్తారు కుమరలాందు భగవద్రావు పటేల్ బస్ సారి సెల్లెరా ఉంది మంతర పూస్ మహన మంత పూస్ మహన తగ్గ తీపిತು ನೀವು ಆರ್ಡರ್ 31 ತಾರೀಕು ಬಾ ಅಂತಾರಂತೆ ಇಲ್ಲ ನಾಗ ಕೇರ್ನ ಕಪಡೆ ಸೆಲೆ ಏದ್ನ ಲುಂಗಿ ಗಿರ್ಸೆಲೆ ಅರೆ ಆನ್ ಮತ್ತೆ ವಾಟ ಅಂತ ಮಾಮ ಇರ್ತಾರೆ ನನ್ನ ರಾಮ್ ಕಿಸರ್ ಮಲ ದುರ್ಗ ಪಟೇಲ್ ತಾಗ ಮೀಟಿಂಗ್ ಇರ್ತ ಮಗ ಜಾಮಡ ತಾಗ ಈಗ ಮೀಗ ಬಾನ್ ಮೀಟಿಂಗ್ ಇರ್ತ ಮೀಟಿಂಗ್ ಇರ್ಕಡಿದಾಗ 500 ಜನ ಆಗ್ತವೆ 500 ಜನ ಅಂತ ಕೊಯ್ತುರ್ ಕಾಸ್ಕೆ ರೈತು ಬಂದು ಸೆಲೆ ಕುಯ್ತು ಬಂದು ಸೆಲೆ ಬತ್ತಾಯ್ ಸೆಲೆಗೆ ಸಾಮ್ ದಿರ್ ಪರಸ ಅಂತಾನೆ ಈಗ ಹೆಚ್ಚು ಸೀವಲ್ ಬೋರು ಬೋರ್ ಪಾಡ್ಲಲ್ಲಿ ಪಾಪ ಬಿಚ್ಚರ ಸರಿ ನನಗೆ ಏತ ಅಂತಾರ 500 600 ಪಬ್ಲಿಕ್ ತಂದಿರ್ತಾರೆ ನನಗೆ ಹಂಗೇನೆ ಆಗಿ ಮನೆಗೆ ಇರ್ತಾವ 10-12 ಮಿಸಿನ್ ಮಾಡ್ಲಿಕ್ಕೆ ತತ್ತು ಜಮ್ಗಾವ್ ತಗ ಮಿಸಿನ ಲಾವಿ ಕೀತೋರ್ಕಿ ಮಸ್ತಾಂಗಿ ಕೊಟ್ಟಿಸ್ ಮಾಡ್ತಾ ಸಾಮ್ದೆ ತಿಕ್ಸ ವಾಡ್ತಾವ మా మూడు పూట సాబుడు తింది రుంది పూట మందనైతే ಮೂರು పూట రుంది పూట తిందనైతే చొక్కడే పత్తి ఆయి పత్తి ఆఖరి మాయన అంతే నమ్మన ಬೇರೆ ಪೇಂದು ಅಂತೆ ನಮ್ಮನ ಬತతుంటే ನಮ್ಮಲಾಗ ಹಿಂಗೆ ಪರಸನ ಅಂತ ಪೊಟ್ಟ ಚೇಸರೆ ಮಾಸಿ ಮಂದ ಬತಂದು ಮತ್ತೆ ಲಾಗ ಚೊಕ್ಕಡ್ತೆ ಆಯನ ಆಖರಿ ಊರು ವೇಸ್ತ ದೀಕ್ಷ ವಾಡ್ತು ಹಿಂಗೆ ಜಂಗುಬಾಯಿನ ಜಾಗತ ತಾಕ್ ಸೇರ್ತ ಜನ ಮಾಡ್ತು ತಾಕ್ ಸೇರ್ చెప్పులు చెల్ల బతికితే మాకు అలవాటు ಈಗ ತಾಕ್ಷಿ ಕಾಲ್ಬಿಡು ಹೋಗೋಕು ವಾತ ಘಾಟ್ ಹೋಗ್ತಿಲ್ಲ ಇಟ್ಟಾಯಿ ಮಾತಾಕ ಉಮ್ರಿಮಾ ಅಂತ ಜಂಬುಬಾಯಿನ ಗೊಂದಿ ತೆಗೆಸ ಜಾಗದಾಗಿ ಉಮ್ರಿಮಾ ಅಂತ ಇಸ್ಕೆ ಸೊತ್ತು ಕರ್ಮಸೆರ್ಮ ಅಂತ ಸಕಡಲ್ಲಿ ಬತ್ತಾಯಿಸೇಲೆ ಕಾಲ್ಬಿಡು ಹೋಗೋಕು ವಾತ ತಾಕ್ನೆ ನೀರು ಕಷ್ಟ ಮಾಸೆರ್ಮ ಅಂತ ಪಾಪ ಬಿತ್ತರಲ್ಲಿರು 1500 ಪಬ್ಲಿಕ್ ಬದ್ದು ಸೀತೆರ ಊರ ಮರೆಯದಂತೆ ಸೀತೆರಿಗೆ ಸೇಲೆ ಆಗ ಸೀತೆಗೆ ಅದು ಕುಸಿಟು ಘಾಟಲ್ಲಿ ಹಾಕ್ಸೇಲೆ ಘಾಟ ಬೇಡಿತೆಗೆ ಏಮ ಅಂತ अर्जुन काढेल ताप पेदी पसे पसे मातंत इತ್ತು ನಾವನ ಬೇರ್ ಭಗವಂತರ ಮಾಡಲ್ ಪसे ಪसे ಗೀತ ನಾವನ ಕಾಡ್ ಮಾಡಂಗೆ ಗೊತ್ತಾಗಿ ಆಡವಾಯೋ ಕಾವಾಯೋ ಗೊತ್ತಾಗಿಯೋ ಮತ್ತೆ ಕಾಮ್ಗೆ ಆಯನ ಆಗ್ರಿ ಮಾಯ ಪೇದುಂತೆ ನಮ್ಮನ ಈಗ ಕಟೇಂತ ಸಕರ ಜಾಗದ ಸೊತಂ ಏಕ್ ಸ್ವಲ್ಪ ಕೀರ್ತ ಒಂದು ಮಹನ ನನ್ನ ಕಟೇಂತ ಅದಕ್ಕೆ ಬೆಡಿಲಿಂತಕ್ಕೆ 30 ರೂಪಾಯಿ ಆರ್ಡರ್ ಮಾತ್ರ ಅಷ್ಟೇ ಪೇದು ನಮ್ಮ ಸುಡ್ಕಿ ನಾನು ಒಂದಿಗಿರು ಪೇದು ನಂಬಲಾಯೋ ನಾಡ್ ಮಾಡ್ ಮಾಯನ ನಾನು ಒಂದಿಗಿರು ಪೇದು ನಂಬಲಾಯೋ
आज के खरलित पे और 31 तारीख को नेट ऑर्डर वाते थे कि 31 तारीख को नेट उदित गिरी पजे गिरा ने मुने गिरा 31 तारीख को नेट ऑर्डर वाता जंगुबाई मनते बनना करे अगटाल ने दीक्षा वास्तर बनतो ने दिगेदल ఇది పేరు మునే వాస్టర్ మనతోకి ఈతలు ఈ జాగతగా మనత 2016 తగా ఇదే మీవ కాగజ్ నగర్ జవహర్ నవోదయ स्कूल मनांता अगर सेंट्रल गवर्नमेंट था 13,000 कार्ड अप्लाई की 80 सीट माँ काने सीट लागन 13,000 सीट के मानता 80 माँ काड़े तो नंबर लागन 2016 तक आड़ मार्चते हम दीक्षा वास्तव में मानता मस्कर 2001 में ते 2016 वाले के काल करता जगुबाई माँ काड़े नवोदय तक बदल की सीट वाइस लगा रास्ते में बुटलूर तक 2016 तक माँ काड़े ठीक है नवोदय तक लागू पेड़ बांटा ही चले हैं जगुबाई हैं ते नेडी इतल जगुबाई माँ को परेशान आशी मतों ने इतकी सी मतों ने समाज नगा ने मान तत्ता मर्यादा तत्ता दंड तत्ता दौलत तत्ता संधि तत्ता नेडो 10 लाख ನ ಮಗು ಕಾರ್ನೆ ಬೆಲೆಸರ್ ಮಾತ ಬಿಟ್ಟಕ್ಕೆ ಅದನೇಡಿ ನಾಕುನು ಅರೆವೆ ಬಿಸವಾ ಇಂದಿರ್ಕು ಮಾಲೆ ನೆಡು ಹಜಾರೋ ಲೋಗರ್ಕು ನಾಕುನು ಬೆಂಗಲ ತಾಕಾಸಿ ಜಂಗುಬಾಯಿ ನಿರ್ತೆಸೆಲೆ ಅದೆಲ್ಲಾಸಿನೆ నేను నీవనాటే వాతంకి జంగుబాయిన భక్తి పియటు మీకు కిత్తకే మారతో సీత డొపమిన్ ఇంతే జంగుబాయిన భక్తి పితే డొపమిన్ జావ డొపమిన్ ఆయ కిత్తకే మారతరు బస్తాన్ బతాలు జర్ వెరుస్తే ఏ జంగుబాయి తడిమితున్ పియన బస్తాన్ టీ వెరై ఇదిర్తి వెరి బిటి ಅಡ್ಮಿತುಲ್ ಪಿಯನ ಬತ್ತಿ ಜಂಗುಬಾಯಿನ ಪಿ ಬರುತ್ತೆ ವೆರಿ ಬಿಟ್ಟಿ ಅದು ಭಾರಿ ಆನಿತ್ತರಿದ್ದಕ್ಕೆ ಜಂಗುಬಾಯಿನ ಭಕ್ತಿ ಪೀಸಿ ನಾನು ಸುಧಾರ ಮಾಡ್ತಾರೆ ಮಿರಡಿಗೆ ನಾ ಬರಬಾರ ಅವರಿಗೆ ಪೂರ ಗುರುತ ಜಂಗುಬಾಯಿನ ಭಕ್ತಿ ಪೀಸಿ ನಿನ್ನಡಿಗೆ ನಾ ಬರೋಬರ ಆಯ್ತು ನೀರು ಮೂಡೆ ಬಂದ ನಂಜರೆ ಬೆರುಸ್ತೇನೆ ಮಾತು ಬರ್ಕಿರ ಜಂಗುಬಾಯಿ ತಳಿಮೆ ಆಯೋ ಗೀತ ಸಾಲ ಆಡ್ ಮಾಡಿಸ್ತಾ ಪೀಸರ್ ಮಾತು ಆಯೋ ಅಲ್ಲ ಮುಂದೆ ಬಾತರು ಬೆರುಸ್ತಾರಿದ್ದಕ್ಕೆ ಒಂದು ಪೀನಿಯನ್ ಕಾಯ್ದಾಯೋಕಿ ಸಕ್ರಂತಿ ಅದನ ಕಿನ್ನನಿ ಏರ್ತುಂಗನ ಮುಂದೆ ಪೂಟ ಮಾಡೋಣ ಹೇ ಆಗ ಮಗ ಯೋಸಿ ಮಾತಿಡ್ಬೇಕು ಇಂತರ್ಗಿಸಲ್ಲ ಆತರು ಬೆರುಸ್ತಾರಿದ್ದಾವ ಹೇ ಆಗ ಯಾವ ಬರೋರು ಇರ್ತಾವ ಬೇರೆ ಪೀನಿಯನ್ ಕಾಯ್ದಾಯೋಕಿ ಬೇರೆ ಮೂರು ಪೂಟ ತಿನ್ನನ ಜಂಗುಬಾಯಿನಾಗ బత్తాయిసేలే తడిమి ఆయో బత్తాయి ఆయో ఒడికిరా బాయికి వాటవచ్చు దాదాగిరి వాటవచ్చు బోడిగిరి వాటవచ్చు మీ గండాం సంకట గాచారు బతల్గిరి మందార్ నేను మర్మింగ్ ఆయో పేటికి మత్త మా గడసేర వాసి మత్త నాకు ఉంటుండగా ಬಾ ನಾಲ್ಕು ಸಾರ್ ಬಾ ಪಿಸಗತಿ ಪರಿಸರ ಬಂದ ಕಾಕಲ್ ಮೆಚ್ಚೋರು ತಾದಲ್ ಮೆಚ್ಚಿರುತ್ತೆ ಬುಚ್ಚ ಒಂದು ಸರಿವೆ ಹಂದಂ ಪೀಸು ತಾಕಾಯ್ದಿರುತ್ತವ್ ದೀಕ್ಷಾ ವಾಟ ಪೂಸ್ ಮಾಯನ ಇದ್ದರು ಮಾವ ಸಡ್ಕಲ್ ಮತ್ ಮಾವಿದ್ದೆ ದೀಕ್ಷಾ ವಾಟ ಜಗುಬಾಯಿ ನಮ್ಮ ನೀವು ಕಾಮ್ ಕೇಳ್ತಿದ್ದಕ್ಕೆ నేను ఆత బుచ్చలికి దీక్ష ಮಾಡ್ತಾ ಅವಕ್ಕೆ ಮರ್ಮಿ ಜೋಡ ಆತ ಚೊಕೊಟ ಫಿಸರ್ ಮಂತ ಮರ್ಮಿ ಎಡ್ ಚೆಲ್ಲರೋದು ಮರ್ಮಿ ಎಡ್ ಕೀಸ್ತಾ ಹಾ ಚಿಕನ್ ಮಂತ ಬುಚ್ಚರ್ ಮರ್ಮಿ ಎಡ್ ಆಗಿರೋದು ಮರ್ಮಿ ಎಡ್ ಕೀಸ್ತಾ ಅವ್ರ ಸೇಕು ಜಂಗು ಮತ್ತೆ ರೂಗೆ ಮಾಡ್ತಿರೋದು ಮಂತ ಅಂತ ಮಾ ಭಾರತಕ್ಕೆ ಜಂಗುಬಾಯಿ ನಮಟ್ ತಾನು ಪಿಸಿ ತಾಕಟ್ ಬತಲ್ಗಿರ ಅಂತಾರೆ ಗಡಿಯಾಲ್ ಮಾಯ್ನಾಲ್ ಮತ್ತು ಡೊಂಗರ್ಗಾಂವ್ ತಗ ಬಾವ್ರಾವ್ ರೆಡಿಲ್ಗ ಗಡಿಯಾಲ್ ಮತ್ತು ರೆಡಿಲ್ಗ ಗಡಿಯಾಲ್ ಮನೆ ಮಾಯ್ನಾಲ್ 2012 तक सोतो में भगवंतराव पाडलाल ममाई बेस्तो टीआर को कोई सुधरे मागे दिते आड़ मार्चते पीते गडियाल माने मांगार और मालकान पोटी की तो सरपंच ना गस के करोड़पति और रेड्डी ओन माइक तो मल्ल एमपीपी आतो सभापति आतो 25-30 लाख नवना बिल्डिंग दोस्तो 30-40 लाख नवना स्कॉर्पियो गाड़ी वे चेयरमन बेली चेयरमन तो रिते जंगुबाई बेकनी बेके की चेयरमन ता जंगुबाई बेंदुर बेके किंತ ಬೂಡ್ನೊಂದು ಪೊರಕ್ಕಿಂತ ಪೊರಡೊಂದು ಬೂಡ್ಕಿಂತ 36 ಕಲ್ಲ 32 ಮಾಯ ಜಂಗುಬಾಯಿ ನಗಮಂತ ಮಾಯ ಕೋಯ ಕೋರ ರಾಯ್ತಾಡ ದಿಸ್ತಕ್ಕೆ ಮಾಕು ಸುಡ್ತೆಗೆ ದಿಸುವಲಾಯೋ ಪೀತೆಗೆ ಸಾಪಡೆ ಮಾಯವಲಾಯೋ ಆತಾಲ್ ಮಂತ ಜಂಗುಬಾಯಿ ನಗ ಬಬ್ಬೆ ಕಮಿಸೆಲೆ ಕಿತ್ತಕ್ಕೆ ಮಾರಾಚೋ ಮಾಕು ದಮ್ ಸಿಂತ ದೌಲತ್ ಸಿಂತ ಬತಿ ಮಾಕು ಸರಿವೆ ಹೊಲಿ ಕುಟುಂಬಕ್ಕೆ ಸರಿ ಏಕಾಂದಿವೆ ಅನ್ನ ಜಂಗುಬಾಯಿನ ಸರಿ ಪೀತೆಗೆ ಏನಿದು ಇದ ಅಂತ ಬಾಯಿಗೆ ವಾಟవచ్చు ಬಾಯಿಗೆ ಬಾರಿ ವಾಟవచ్చు మీకు డౌట్ ಬಾಯಿಗೆ ಇರುವೆ ಅಂತ अरे बाई बाटे वैदा अंत बाई इनवाल जंगुबाई बादा अंते जंगुबाई बाई आयो काली कंकली बाई आयो पद्मपुरी काको बाई आयो बाई की मनता बत्ती तानुकुंदी सीयू रोज की ना व्रत मनता सीयू रोज को व्रतम मन अंत बाई की ना मीवा पुंगार अंतदु सीयू रोज की ना रात राजवाड़ा मने के माकु जस्ट मान मर्यादा जरा पकत गिरते ಅದು ವಿಧಂಗ ತಾನು ಪಾರಿ ಕಿದ್ದೆ ಅದು ತಾನು ಡಗಲ್ ಬತ್ತಾಯಿಸಲ್ಲೇ ಸಿಯು రోజున పుంగరాం కాబట్టి జంగుబాయినగ బతై తప్పు మన్నో సియు రోజున అసలు తప్పు బతలిద్దకే మాకు కళ్ళుంటకే మాకు వికర్మంత మా ధర్మతగా రోత లక్ష్మి అంట బయట పేసుడి అంత చూడక వడికిర
ಕಲ್ಲುಂಜಿಗೂ ರೋಪ ನೆಂಟಗೆ ನೀವ ರೋತ ಲಕ್ಷ್ಮಿ ಎಂಟ ಬೈಟ ಪೆಸ್ಟೋಡಿ ಅಂತ ಲಕ್ಷ್ಮಿ ಬದ್ದಾಲ್ ಕೋಯ್ತು ಸೇಲಾರ್ ನೀ ಜಂಗುಬಾಯಿ ನೀವ ಲಕ್ಷ್ಮಿ ಅಂತ ಕೊಡ್ತಿರ ನಾಲ್ಕು ಕಾಯ್ಕವಾಲೆ ಆಯೋ ಊಟ ಮಮ್ಮ ಸುಡ ಸಿಂಕಿನಾಗ ಅದು ಲಕ್ಷ್ಮಿ ಆಯೋ ನೀವ ರಾಯ್ತಾಡ್ ಜಂಗುಬಾಯಿ ಮೂಲದಾಗ ಮದಂತ ನೀವ ಸೇಲಾಡ್ ಮೀಯಾಳ್ ನೀವ ರೋನ್ ನೀ ಮಾಡ್ಮಾಡ್ ಮನ್ಕಿ ಅದು ಎಂಟ ಮಾಗ ಅಡ್ಸೇರ್ವಾ ಅಂತ ಬೇರೆ ಮಾಗ ಮುಂಗುಡಗವಾ ಅಂತ ನೀವ ರೋನ್ ಜಾಗ ಮತ್ತೆ ನಿಮಗೆ ಹೆಂಗಂತ ನಿಮಗೆ ಆಡ್ಮಾಡ್ ಮನ್ಕಿ ಪಾಪము ಅಡ್ಸೇರ್ಸೋಡಿ ಅಂತ ಜಂಗುಬಾಯಿ ನಾಲ್ಕು ಕುಂಬ್ನ ಮರಾಠಿ ಎಂತಾಡ್ಕಿ ಜಂಗುಬಾಯಿ ಹಾ ಊರ್ ಜಂಗುಬಾಯಿನವ್ರ ಪೂಜಕ್ಕಿದ್ದೆ ಜಂಗುಬಾಯಿನವ್ರ ಓರ್ ಭೀಮನವ್ರ ದಾಮಡವ್ರ ಜಂಗುಬಾಯಿ ನಾಲ್ಕು ಕುಂಪ್ ನಾಂದು ಹೊಡ್ಕಿರ ಮೊದಲ್ ಮಂದಿ ರಾನೆತ್ತು ಜಂಗುಬಾಯಿ ನಾಲುಂತೆ ಕುಂಬ್ನ నేను తెరసపే అందాక నాలుగుంటే కుమ్నాక అది మంతకి నెలది ಅದು ವಾಟವಾ ಮಂಜೆ ಭೀಮ ಡಾಕಿರ ಅದು ವಾಟವಾ ಬಾರಿ ವಾಟ ಅಂತೇಳಿ ಜಂಗುಬಾಯಿ ಸೆಲ್ವಾ ಪಾಂಡುಕುಪಾಲ್ ಲಿಂಗಾರ್ ಸೇಲ್ವಾ ಅದು ತೇನ್ಕೊಂಡು పవర్ వాయో ఆతల్ పవర్ మాకు జంగుబాయి సీత కాబట్టి పూస్ మహిళ వాయువల్మంతా 12 తారీఖును నేడు మీరు దీక్ష వాటర్ ఊరిగిరే పారికియవచ్చు భారతి మా ధర్మ ತುಡ್ಕಲ್ ಮಂತರು ತುಡ್ಕಲ್ ಓನ ರಂಜಾನ್ ಮಹಿನಾ ವಾತಕ್ಕೆ ಬೈಟಾಗೂರ್ ಸೇಟ್ ಹೋಯ್ ಬೆಡಿಲ್ಕೆ ಏ ನಾತೋಡ್ ಸಾವಿರ ಮಿರಡ್ ಪಿಯಟ್ ಇದ್ರ ಇಂತೋರ್ ಬೈಟಾಗೂರ್ ಸೇಟ್ ನಾ ಮಾಡಿತೋರ್ ಮತ್ತೆ ಎಕ್ಕಿರೆ ಗರೀಬ್ ಮತ್ತೆ ಎಕ್ಕಿರೆ ಹರೀಬ್ ಮತ್ತೆ ಮೇರಾ ನಮಾಜ್ का टाइम हो रहा है इंतोर्की सेले कोत्ताना गल्ला सूट किसकुन वित्तांतोर्की सेले मराठ वित्तांतटे हाँ मराठ कोयतोर वित्तांतटे ಆಗ ಬಿಡಿದ್ ಬಿಡಿ ಸನೂರ್ ಬಾರಿ ಬೇಕು ನಾ ಮಾಡ್ತಾರೆ ಆಗ ಕಕ್ಕಲ್ಮ ಆಗ ಬಿಡಿದ್ ಬಿಡಿ ಸನೂರ್ ಸುರ್ಸಿ ಅಂತಾರೆ ಹಾ ಉಂಡ ಅಸಲ್ ಸೇರಿ ಮಾ ಅಂತಾರೆ ಕಾಂಡ್ರಿ ಚಡ ಈಗ ಕಾಂಡ್ರೆ ಬದಲ್ ಕಾಂಬೆ ಸೊಡ್ಡಿ ಅಡಿಂತಾರೆ ದಿನವಲಿಕ್ಕೆ ನಾಗ ಬೆಳೆಲ್ಕೆ ಅವರು ಬೆಳೆಲ್ಕೆ ಮಾ ಈಗ ಬದಲ್ ಕಾಂಬೆ ಸೊಡ್ಡಿಟ್ಟಿದ್ದೀರಿ అని బుద్ధిగా కలిగే వాటికి నా బతల కేಳ ಕಾರು ಬಾತ ನಾರ್ ತುಡ್ಕುರ ಸೊನ್ನಾಕಿ ಮಾ ಕೋಯ್ತ್ರೆ ಸೊಡಿತಾಯಿ दूसरा जाति आनायो दूसरा जाति तुड़कल गिरे वेडिल गिर मानो अरे बेटा माँ बाप को मानो भाई बाबा ना काल करारा तेरे सकते हैं तुम काल करारा ये गोष्टी बोर बे हाना पेंदगा कटोडल ये गोष्टी बोर बे हाना पेंदगा कटोडल जाति तक बोर बे हाना लीडर बदी मामूली लीडर ವೀರ ಸಂಜೆ ಕಾಗನಗರ ಹೋಟೆಲ್ ನ ರಫರಫ ತಿತ್ತಕ್ಕೆ ನೀವು ಕಾಡ್ರ ತಿನ್ನುರಿ ಆಟೋಡಾಗೋ ಲೀಡರ್ ತಿಂತಾರೆ तुम्हें बाग बदल आईबे जाति तुन बोर खराब कीते लीडर के खराब कीते मा जाति तुन बोर खराब कीते लीडर के वीर बदल मा लीडर बराबर मादना మా లీడర్ के वीर संजय कास्ते ऊर कचोरी కాబట్టి నేను మా సమాజనగా ఈతలు డబ్బు మైండ్లర్ కొంత వ్యవస్థ ಸಂಜೆಕುನು ಕಾರ್ಯ ಮಾಯ ಸಂಜೆಕುನು అని ವಿಚಾರ ಚರ್ಚಾ ಮೀಟಿಂಗ್ ಕಾಯ ವಸೆ ಊಕಡ ಬೋತು ಮಾಮಹರಕ್ಕೆ మా సంస్కృతి కూడా మామాల్ ఆర్తి మామాల్ వాంతే పూర్ణ ఊకడ వాట అంతే పూర్ణ ನೋಡ್ತಾರೆ ಅಂತ ಪೀಸ್ అని ಈ ಬಾಯಿಗೆ మీరేమంట ఉదంత పాటవారంత బత పాటవారంత ఉడికిమంటారు మీకు నాకే ఉడికితేనే బత పాటవారంత ఈతలు బాతాలు వెలిగిన ఈతలు బాతాలు ఈతలు బాతాలు వెలిగిన ఈతలు బాతాలు వెలిగిన సోనెత వేలి సమిన రూపత వేలి ఈతలు బాతాలు వెలిగిన ఈతలు బాతాలు వెలిగిన వేనా బోనా వెలిగిన వేనా బోనా వెలిగిన సిరి సంబూన వెలిగిన సిరి సంబూన వెలిగిన సాతి గిరిజాన వెలిగిన సాతి గిరిజాన వెలిగిన ಬೇಗ ಬೆಳಿತಾ చూడ ಬೇಗೆ ಪಾಠ ಬೇಗೆ ಬತಲ್ ವೇಸ್ಯರ್ಮಂತ నేడు ಅದು ಪಾಠ ಸಿರಿ ಸಂಬುನ ವೇಲಿ ಇಂದನು చూడ ಓನ ವೇಲಿ ಅದು ಮಾಟ್ ಓನ ಸಿರಿ ಸಂಬು ಮಹಾದೇವನ నేను दूसरा जाति तो संबु वो दूसरा जाति शंकरुడు బతంతరు ఇంతేరు ఆయోర్ ఓర్ మమాడ్ సంబు సిరి సంబురా మహదు సిరి మహదు సిరి సంబు సిరి మహదు ಬೋನಿದ್ದ ತೋರ್ ಮಾವರ್ ತಾದು ಬಾಬಾ ಸಿರಿ ಸಂಬು ಸಿರಿ ಮಹದು ಓರ್ ತಾದ ಬಾಬ್ ತಾ ಖಾನ್ದಾನ್ ಮರಾಠ ಸಂದಿರೆ ಆ ಲಿಡಿಯ ತಾ ಕೋಯ್ತ್ರಿ ಬದಲ್ ವೇಸ್ಯರ್ ಮಂತ ಚರಿತ್ರ ವೇಸ್ಯರ್ ಮಂತ ಸುಡ ಭಾರತ ದೇಶದ ಚರಿತ್ರ
నేను ಬೀಡಿ ಪಾಠ ರೇಲ ಪಾಠ ಮಂತ ದಂಡರಿ ಪಾಠ ಪೇನ್ ಪಾಠ ಮಾವ ಬಾಯಿಗೆ ತೊಡ್ದಾಗ ಚರಿತ್ರ ಮಂತ ಪಾಠಾಂಗಿರಿ ಯಾಕಂದ್ರೆ ಸೊಡಿಯನು మాకు తెలిసి పెక్కించారు కోచరా తెలిసి పెక్కించారు నేడు తెలిసి కాబట్టి ఈత విచారచర్త గోష్ఠి నేడు మర్మి కాಯ್ದ ದಂಡರಿ ಕಾಯ್ದ ಬಾವಗಿರಿ ಕಾಯ್ದ నేడు ದಂಡರಿ ಕಾಯ್ದಮ್ಮ ಅಂತ ದಂಡರಿ ಕಾಯ್ದ म्हणजे यत्मसूर पेन इदिरित्ते ದಂಡರಿ ಕಾಯ್ದ ಏತಾಲ್ ಪೆಸಿತಾರ ಪೇನ್ ಕು इनका डाबा ये दादा ये तेकन बते पेन कराल से ले इनका बतलो अदेनके इनके ये वालकी मरना का ఇది కరలు తెలుసಲ್ಲ ಇದು ಟಿವಿ ನಾನು ಇಂತರ ಮಾತಲ್ మీకు ಬಾರಿ ಇಂತರ ಮಾತಿದ್ದೆ ಕಡ್ದು ಕಾಡಲ್ವಾ ಅಂತ నేను చూడటు ಆ ಪಾಠದ ಬದಲ್ಮಂತ ಸಿರಿ ಸಂಬುನ ವೇಲಿಯಿಂದನ ಅದು ಭಗವಂತ ಸೊಡಿ ತಗಿಸಲಿ ಅದು ಏಕಾಂತ ಅದೇ ಸೊಡಿದ್ದಕ್ಕೆ ನಾಡಿದ ಮಾಕು ಬೋರು నేను చూడటు బోరు నేను చూడటు ముందుంది మీకు నిక్కిసారు మంత మర్మిగా ಅಂತ మర్మిగా అనಕ್ಕೆ ಊರ್ಕು ತೆರಕ್ಕ ಅಂತಾರೆ ರೊಪ್ಪ ತೆರಕ್ಕ ಅನ್ನಕ್ಕೆ ಆಗ ಬಾಯಿಗೆ ಪಾಠವಾರ ಅಂತ ಆ ಪಾಠಕ್ಕೆ ಮರೆಸ್ತೀನಿ ಬದಲ್ತಾರೆ ಪಾಠ ಜೇ ಜೇ ತಾನಂದಿ ಸುರಾನ ಬಾವಲ್ ಜೇ ಜೇ ತಾನಂದಿ ಸುರಾನ ಬಾವಲ್ ಜೇ ಜೇ ತಾನಂದಿ ಸುರಾನ ಬಾವಲ್ ಜೇ ಜೇ ತಾನಂದಿ ಸುರಾನ ಗುಡಿ ಸುಡುಕ ಇಂದಾನ ಬಾವಲ್ ಗುಡಿ ಸುಡುಕ ಇಂದಾನ ಬಾವಲ್ ಗುಡಿ ಸುಡುಕ ಇಂದಾನ बस के तो 70 गिरी गुड़ी सेल केसरा पूरा जात्रा केर मेरे जात्रा साम पूरा जात्रा ते ಆಟ ಬಾರಿ ವಾರ್ತಾಗಿದ್ದೆ ಮಾವ ಸೇಲಕ್ ಮಿಯಾಕ್ ಮಾವ ನೇಣು ಮರ್ಮಿಂಗ್ ಆತ ಪಜೆ ನೇಣು ಮರ್ಮಿಂಗ್ ಆತ ಪಜೆ ಪೋರಾಡ್ ಮುರಿಯನ್ ಮಾನೆ ಮಾಮ್ చూడాలి పోరాన్ మురియన్ మానే మామ్ తాద్ మురియన్ మాన్సీన్ మార్సోన్ మాన్సీన్ ఇది భగమనంత మా ధర్మత పాఠవాన్ని చేస్తారు మనते बदीने दुसरा समाज ना ऊरू बाईना काल करा भावना काल करा महागमंत केळो समाज ना मत के आगा सोडीवाल पोराड मुरियड मत के मानसेले दुसरा समाज नागा पोराडा बेरे मुरियना बेरे जरते बेरे पादल रोतर भावाल मनतो ना ಮಾಡಿतो ಕಾಗದ ಕರಿತೋರ್ ಬೇರೆ ಜರತೆ ಬೇರೆ ಪಾದಲ್ ಪಿಯನ ಬಾರಿ ಪಾದಲ್ ಪಿಯನ गंडम वायर संकट वायर बदल के काम नहीं आयवल मतार अवल बाबना मेरे पादल पीछे सके मावा काम आन ये तोलतूर कीसर मते वो तोलतूर कीसर मते ಅದು ವಿಚಾರಾಚಾರ ಮಾಡಿ ಪಾಲ ಆಯವಲ್ ಮಂತ ನೇಡು ನಂಗಡಲ್ ವೇಸ್ಟರ್ ಮಂತ ನಾನು నేను ಮರ್ಮಿಂಗ್ ಆತ ಬಾಯಿಗೆ ಮಂತಿಟ್ಟು నేను ಮಾಡ್ತೋಣ ಬೇರೆ ಕಾಲ್ ಕಾರಣ बस के लिए मत इनके काल करने पे लजन माटे वाला ओरडे बा चले यार सार वास को काल करे तर मत यार यार पुरसाई आए थे चलो ಅದು ನೇಡ್ತಲೆ ನಾಳೆ ಜರ ಇನ್ ಜರ ಮುರ್ಸೆ ಮಾತ್ರ ಕಾಲ್ ಕರೋ ನಿಗಾತುಂ ಬಗ ಮಾತ್ರ ಕಾಗನಾಗ ಚಲೆ ಆ ಕಾಗನಾಗ ಅಂತ ಸೊಂಜಕನು ಅದು ಓರ್ ಆಗನ್ ಗಿಲ್ಗೋತ ಆಸೆ ಮಾತೆ ಫಕಲ್ ಇದ್ದರ್ ಕಾಲ್ ಕರೋ ಚಲೆ కాబట్టి అవగిరి కాల్ కరంత నిరడిగిరే దాదర్గిరే నీతి విచార భారతಕ್ಕೆ ನಾನು ಭಾರತಕ್ಕೆ ಅದು ಮಗ ಮನ ಅಂತಿದ್ದಕ್ಕೆ ಅದೆಲ್ಲ ಸಿನಿಮಾ ಅವ್ರ ಪಾಠ ಮೊದಲು ಮಗ ಅಂತಿರ್ತಕ್ಕೆ ಹಾಗೇನೆ ಸುಡತ್ತು ಬಾದಿ ತಾನಂದಿ ಸುಡಾನ ಚೂಡ నేను నేడు ఆడమడు మంతిడ్రా నేను జోడి ఆశారు మంతిటు శోభతే నేను ఆడ ಮಾಡ್ಸತೆ శోభతే నిరటు తీర్థు నమ్మినడు భక్తికి ఇంటು కేలాడ మేడు మానసింటು నేడు ನೀವು ಕೋರನ್ ಮೂಡಿಯದು ಮಾನಸಿದ್ರೆ ಅದು ಪಾಠ ದೇಶರ್ ಮಂತ నేను పాಠ ఉండింది పాಠ చూడತಕ್ಕೆ మా చరిత్ర ఇతిహాಸ బచ్చోడగుర్ మంత నేడు తమునే సారవీర్ తాదురే బాయిన్ तमुने सारी वीर तादूरे थोड़ा बच्चों सोबत है मानते थोड़ा कान बच्चों सोबत है किसर मानते हैं और बच्चों सोबत है कलियन बच्चों सोबत है वो मानसिया ये मामा पाठ नग मानता इचोर नगुर चरित्र इतिहास मावा सोड़ी ಅಂತ ಈ ಸೊಡಿತಕ್ಕೆ ಬದಲಾಂತಿತಕ್ಕೆ ಮಾತನು ನೇಡು ಚಿತ್ತಿ ಪರಿಸ್ಥಿತಿ ಅಂತ ನೇಡು ಮೇ ಉದ್ದೇಶ నేను ಭಾರಿ ವಾತ ಮಿದಿರುತ್ತಕ್ಕೆ ನೇಡು ಸುಡಟು ಪೂಸ್ ಮಹನ ತಗ ಮಾವ್ರ ಕಾಗದ ಕರಿತೂರ್ ಮನ್ಕಿ ಕರಿಮೆಕಿನ ಊರ್ಗಿರ್ ಮನ್ಕಿಟ್ಟು ಜಂಗುಬಾಯಿನ ಬೇರೆ ಉಂದಿ ಮಹನ ಮೇಲೆ ನಿಮ್ಮಿಟ್ಟು ತಾನ ಭಕ್ತಿ ಕೀಕಿ మీకు 12 महीना काम सीखा उड़के रखो जंगुबाईನ ಭಕ್ತಿ ಮೇಟು ಉಂದಿ ಮಹನ ಮೇಲೆ ಪೀಸಿ ಮನ್ಕಿ 12 महीना काम सीसर मन काम की ಅಂತ మీకు ಉಡ್ಕಿರ ತೇನದಲ್ ಮಾನಸಿಂತ ಮರ್ಯಾದಸಿಂತ ದನ್ ಪುಟಂತ ದೌಲತ್ ಪುಟಂತ నేడు
ಬದಲ್ಗಿರ ಆಯಾರ್ ನೀವ ಕೋರಿಕದನ್ನು ನೆರವೇರ್ಚಂತ ಎಕ್ಸಾಂಪಲ್ ಪ್ರತಿ ವರದಿಗೆ ಮಂತಂ ದೀಕ್ಷಾ ತಗ 1000 ಲೋಕರು ಮಂತಂ 1000 ಲೋಕ ನೌಕರಿ ವಾಲರು ಮಂತಂ ಕೆಲವರು ಮಂತಂ ಲೀಡರ್ ಮಂತ್ರ ಸಂದಿರೆ ಮಂತೆ నేను జంగుబాయిన భక్తి పీసుకును నేను సుదిరే మాతం మిరడిగిరే సుదిరే మాకిటిగిరే నేను ఇచ్చరు ఈ టైం ఆసేగిరి మంత బట్టి మీవ నాటి వేస్టర్ మంతమితే మా సమాజాము మా తాదల తమ్ముడు మంతే మా సేలక్ నేక్ మంతరిగిరే నేను ఇంకే వాసి వెహవల్ మంత మీ అందరు మాకున్ బతాయి ఓడి తాఫియల్ వాడినకి మీకు బతాయి తీవుని సెల్లో ఈ రీతి విచారత గోష్ఠికును విహన్ లాసుకును నేడికి వాతం కాబట్టి దయ తీసుకును ఇది 12 తారీఖున పూస్మేహన దీక్ష జంగాంత స్టార్ట్ ఆసర్ మంత బాయికును దౌరాల్ సాడి దౌరాల్ చోరీ మదంత అని దాదలిర్కును ಅದು ಕಾಮಕತ್ತು ಮೂಡಿತ ಸೆರ್ಟ್ ಮದಂತ ನೀತಲ್ ಕಾರ್ವ ಮದಂತ అని దోత్రగిరిపుట అంత ಅದು ಉಂದಿ ಬಾಹಿನ ಮಿರಡ್ 4000 రాత ఎక్తిరే ಈಗ పేందగా మాస్త సోబతే పోర్ట్ ప్లేసా మొదలు తేదన ಈಗ ప్రార్థన చేయవచ్చు కోయనే మంత వింతి మంబత ఇగో సార్కు వాసుకుని బాబా అయ్యప్పన సాయి బాబా బేకే ఓంతెర్రే బొంబడూరుకి బొంబడూరు ఆయో కోయితురంగా అందు కోయితురా పూజా బాన్కి అన పేరుములతగా నేడు వింతి బాన్కి అన రైతడు జంగున వింతి బాన్కి అన తెరసపేంద వింతి బాన్కి అన కాళీ కంకెల బయ్యన బాన్ వింతికి అన కోయన లిఖిసి మంత బుకునగా కోయనే నేను బుచ్చక మా కాకు కరితు మంటి కర్మికి నూర్గిర్ మంకిటు సోబతే ఆ ప్రార్థన తగా సోబతే మీ బిక్కి సోబతే భక్తి కింటూ మీ నార్ చొపటాయ మీ నాటి అర్కత్వాయ బర్కత్వాయ అని వ్యక్తిగతంగా మిరడికి సుద్రే మాకి వ్యక్తిగతంగా మిరడికి సుద్రే మాకి బచ్చిరే సుద్రే మాత్రం మా ఊరు మంతే సందిరే ఆతలు జంగుబాయినగా చిగ్గగిరే మావ మేడం అంతా ప్రతి ఒక్కరు ఇతకే కష్టంనే మొత్తం నీకు పెద్ద జాగ్రత్త వేస్తారంత మొదలు ఇతకే ఇది కొత్త పాతన కోహ్కాందు అరు పాతన మహక పరిస్థితి నాసి మొత్తం తిన్నని మాకు కష్టం అంతా నన్ను 100 రూపాయల గుడిసి తాకిన నా పరిస్థితి మొత్తం నేను జంగుబాయి నాకు బద్ద స్థానం తత్త కాబట్టి మీరు అడిగిరే సుద్రే మాంటూ ఉంది మహిన పియా 12 మహిన మాకు కాపాడవాలి జంగుబాయి నగమంతా కాబట్టి బోర్కి రూపాయలు పియవచ్చు బాయికి పియవచ్చు దాదాపు పియవచ్చు మళ్ళా దీక్ష పీత పదే మా మేళమును మొడితే మీకు లేడీస్ బాహన్ మంద నేను వాసి విహంత ఇక లజమాయవాల్ గరీవాల్ బతాయి అవసరం చెల్లే జంగుబాయి సోబతే నాకు సితులు తీయవాలందు జంగుబాయి సోబతే సితులు తీయవాలందు జంగుబాయి తడిమి ఆయో తడిమి బాహన అంత తడిమితాగా తొడిని వెడిసుకుని డుడిసియోయ్ తడిమితాగా తొడిని విడిసుకుని సత్తకే డుడిసిరుతా తేంగా కళ్ళు పట్టి నన్గిరి కళ్ళుని మన అందు సార్ చొప్పటి బట్టలేదు నన్గిరి కళ్ళుని మన అందు 20 నన్గిరి కళ్ళు ఉంచుకుని గొప్ప నుంచి జైల్లో చూడుతున్నాను నేను భారీ అంత నిద్దకే నన్ను జంబుబాయిన సరిపీసి చొక్కట అతను మిరడికి చొక్కట పంపించారు వెస్టర్ మంత కాబట్టి కళ్ళు మాకు ఖరాబ్ చేయాలి లాసి దూసర సమాజ్ కరుస్తారు దయచేసి మహాగా విట్టాడు మంత చెప్పులు కెరుచుకుని మహాగా రూప అన్యాయం పట్టాయి కళ్ళు ఉంచుకుని రూప నేను దగ్గర మా ధర్మత విట్టాడు మంత గోడి ధర్మతగా గోడికిరా కాబట్టి నేను నాకు సమయం గిరే సెల్లే ఉండే మా బతలైతే ఒకట కుడితే 100 పాట మీ బత మా దగ్గర మేము మొత్తం ఏటు జడ విహాంతం నాన్న చరిత్ర ఇతిహాస జీవులు రాదము నేను బగసూడ ఆల్ ఇండియా తగ్గ మేము విహాంతం కాబట్టి నేను మీ జాగ్రత్తగా నేను మీకు వాసి నామం వచ్చి నేను 10% మంతనైతే జంబుబాయిన కాళీ కంకల్ నా రాయితడతా నా సాయికిరి మంత కాబట్టి ఉండే వెహవలిరు వక్తలిరు వెల్టిరు మంతరు సమయానికి సెల్లే మన సికటే అంత భారతికి నంగన్ మావ గాడి వానకి పంచరాశి మత కాబట్టి నేను నాకు సీత అవకాశమును నన్ను ముగించంతో భారతికి పెద్దోళ్ళకి మంచి మేము బయ వెళ్ళే వాడుతో బతలై నేను కాండిన అందును మీకు ఆదురుకుంటున్న తోడిత నాకు అదే గలత వర్షి మనక నాకు బాపికి ఏమిటూ అదే రాసిన నాకు సీత టైమును నన్ను ముగించంతో జై సేవ జై దర్శనం जंगुबाई दीक्षते ताना पावन अपन काम को आणि गोडी धर्मत पिक्चर मूवी ने इरा रेंजरे कोरेन पिक्चर